ಏನಂటే ಎನ್ನ ಫ್ಯಾಮಿಲಿಲ್ಲ ಎರಡಕ್ಕೆ ಕೂರ್ಚೊಂಡು ಎರಡು ತನಕದ ಕಣಿಕೆ ಈ ಕ್ಷೇತ್ರವನ್ನು ಪ್ರಾರಂಭೋತ್ಸವ ಅಂದ್ರೆ ಆ ಲೆಕ್ಕೊಂಡು ಅటువంటి ಸೇರ್ಪಡೆ ಒಂದು ಕಾರ್ಯಕ್ರಮ ಕಲಾ ಕಾಣಿಕೆ ಎಡ್ಡೆಳಿತು ಹೋಗೋಣ ಯೋಜನೆ ಪಾತ್ರ ಕ್ಷೇತ್ರ ಸ್ವಾಮಿ ಮಹಾವಿಷ್ಣುಮೂರ್ತಿ ದೇವರ ಪರಿವಾರ ಮಹಾಶಕ್ತಿಗಳಿಂದ ಮನಸ್ಸಾ ಸ್ಮರಿತಂತು ಆಕನ ಆ ಸನ್ನಿಧಾನಡು ಇನಿ ಶಾರದಾ ಆರ್ಟ್ಸ್ ಅಂಚನೆ ಐಸಿರಿ ಕಲಾವಿದರು ಮಕ್ಕಳ ಈ ಸಂಸ್ಥೆದ ಕಲಾವಿದೆರ್ಲ ಐತ ಭಾರವಾಹಿಗಳ ಐತ ಸಂಸ್ಥೆದ ಕರ್ತೃಗಳ ಪೂರ ಸೇರಿದು ಅನೇಕ ವರ್ಷಂತಿಚ್ಚಿ ವಿವಿಧ ರೀತಿಯ ಆಕನ ಕಲಾ ಕಾಣಿಕೆಯನ್ನು ಸಮಾಜಕ್ಕೂ ಅರ್ಪಣೆ ಮಾಡ್ತೇವೆ ಅಂದ ಸುಮಾರು ಪ್ರಾರಂಭದ ಬುಕ್ಕ ಈ ಕ್ಷೇತ್ರಡೆ ಆಕನ ಒಂಜಿ ಪ್ರಾರಂಭೋತ್ಸವ ಅಂದೆ ಶುಭ ದೇನು ಸಮಾಜಕ್ಕೂ ಎಡ್ಡೆ ರೀತಿಯ ಆಕನ ಆ ಕಲಾ ಮಾಧ್ಯಮದ ಮೂಲಕ ಎಡ್ಡೆಡ್ಡೆ ಸಂದೇಶಗಳೇನು ಅಂಡ ಉದಾಹರಣೆಗೆ ಕಥೆ ಎಡ್ಡೆ ಉಂಟು ಬಾರಿ ಮಾತ ಈ ನಮ್ಮ ಊರ ತಂದೆ ಪರ ಊರ್ಲ ಮಾತ ಊರ್ಲ ಎಡ್ಡೆ ರೀತಿಯ ಪುದಾರ್ದಿತ್ತನ ಚಿತ್ರ ಅನೇಕ ಕಲಾ ಕಾಣಿಕೆಗಳನ್ನು ಸಮಾಜಕ್ಕೂ ಅರ್ಪಣೆ ಮಾಡ್ತೇವೆ ಅವಾಗ ಇನ್ನಿತ ಈ ಶುಭ ದಿನಟ್ಟು ಮಕ್ಕಳನ್ನ 20 ವರ್ಷ ಮಳ ಕಳಿ ವರ್ಷ ರಜತ ಮಹೋತ್ಸವ 20 ವರ್ಷ ಅವಾಗ ಮುಕ್ಕೊಂಜಿ ಐಸಿರಿ ಕಲಾವಿದರು ದಶಮಾನೋತ್ಸವ ಅವಾಗ ಒಂಜಿ ಸಂಸ್ಥೆ ಐತ ಒಂಜಿ ಬೆಳವಣಿಗೆ ಐತ ಕಲಾವಿದರು ಐತ ಇಟ್ಟು ದುಡಿಪುಣಂಚಿನ ಕಾರ್ಯಕರ್ತರು ಐದು ನಡಪುಣಂಚಿನ ಭಾರವಾಹಿಗಳೇನ ಮಿತ್ತು ಆ ರೀತಿ ಸಮಾಜೋಡು ದುಂಬು ಪೋಪುಡು ಪಂಪಣಿಕ್ ಶಾರದಾ ಆರ್ಟ್ಸ್ ಒಂಜಿ ನಿದರ್ಶನ ಅವಾಗ ಆ ಕಲಾವಿದರಿಗೆಲ್ಲ ಅಂಚಿನ ಆ ಸಂಸ್ಥೆಗೆಲ್ಲ ಮಾತ ರೀತಿದ ಎಡ್ಡೆ ರೀತಿದ ಆ ಒಂಜಿ ಭಗವಂತಿ ಸರ್ವ ಈ ಕಲಾ ಪಂಡ ಶಾರದಾ ಮಾತೆ ಏರು ಒಂಜಿ ಆನೇನು ಶಾರದಾ ಮಾತೆನ ಅನುಗ್ರಹ ಮಾಡ್ತಂದು ಆ ರೀತಿ ಆ ಕಲಾ ಪ್ರತಿಭೆನ ಅನಾವರಣ ಮಾಡ್ಬೇರೆ ಆ ರಂಗಭೂಮಿಡು ಎಂಚ ಆಕಳು ತೊಡಗಿಸವನ್ ಬೇರೆ ಅವಾಗ ಆ ತೊಡಗಿಸವನಾಗ ಅವ್ವೊಬ್ಬ ಆಯಾಯ ಪಾತ್ರಡು ಒಂಜಿ ರೀತಿಯ ಪರಕಾಯ ಪ್ರವೇಶ ಅಂತ ಪಂಡ ಒಂಜಿ ಇತ್ತೆ ರಾಮನಿಗೆ ನಮ್ಮ ರಾಮ ಅವರ ಸಾಧ್ಯ ರಾಮನ ಪಾತ್ರ ಮಾಡ್ಕೊಂಡಾಗ ರಾಮನೇ ಅಲ್ಪ ಪರಕಾಯ ಪ್ರವೇಶ ಮಾಡ್ತದೆ ಅಂತೇಳಿ ಈ ರಂಗಭೂಮಿಡು ಈ ನಾಟಕಗಳು ಕಲ್ಪನೆ ಚಿತ್ರ ಪಾತ್ರಗಳು ಐನು ಆಕಳೇ ಸಾಕ್ಷಾತ್ ಬತ್ತು ಪಂಡದಕ್ಕೆ ದುಂಬುಲ ಆಕಾಗಿ ಅನುಭವ ಬತ್ತು ತೂಪಳೆಗೆ ಇಂದೇ ಮಕ್ಕಳೇ ಪಣ್ಪುಣ ರೀತಿಡು ಒಂಜಿ ರೀತಿಯ ಪರಕಾಯ ಪ್ರವೇಶ ಪಂಡ ಐಟ ಬುಕ್ಕೊಂಜಿ ನಮ್ಮ ಶರೀರ ಇಂಚ ಇತ್ತಿಡ್ಲು ಆ ಒಂಜಿ ಆ ಒಂಜಿ ರೀತಿದ ನಮ್ಮ ಪಾತ್ರ ಮಾಡ್ಕೋಣ ಆ ಪಾತ್ರದ ಉಳಾಯಿ ನಮ್ಮ ಪ್ರವೇಶ ಮಾಡ್ಕೊಣೆ ಅವೇ ರೀತಿದ ಆ ಒಂಜಿ ರೀತಿದ ಎಡ್ಡೆ ರೀತಿದ ಆ ಪ್ರವೇಶ ಮಾಡ್ತದ್ದು ಎಡ್ಡೆ ರೀತಿದ ಮಾತು ಸಮಾಜಕ್ಕೂ ಇಂಚಿತ್ತಿನ ಒಂಜಿ ಕತೆ ಬೋಡಿತ್ತಿಂಡು ಇಂಚಿತ್ರ ಒಂಜಿ ನಾಟಕ ಇದೇನು ತೂವಡು ಅಂಚನೆ ಮಾತೆಲ್ಲ ತೂದು ಸಮಾಜಕ್ಕೆ ಎಡ್ಡೆ ರೀತಿದ ಒಂಜಿ ಸಂದೇಶದ ಅವಡು ಐಡ್ದು ಒಂಜಿ ಎಡ್ಡೆ ಸ್ವಸ್ಥ ಸುಂದರ ಸಮಾಜ ನಿರ್ಮಾಣ ಮಾಧ್ಯಮ ಮಾಡ್ಪುಣ ಚಿತ್ರ ಭಾರಿ ಒಂಜಿ ಶಕ್ತಿ ಆಯ್ನ ಚಿತ್ರ ಒಂಜಿ ಸಂವಹನ ಒಂಜಿ ಎಡ್ಡೆ ರೀತಿಯ ಜನಕ್ಕಾಗಿ ತಲುಪುಣ ಚಿತ್ರ ಅವೆಂದು ಪುದಾರ ಬತ್ತನ ಚಿತ್ರ ಸಂಸ್ಥೆ ಅವಾಗ ಈತಿನ ಮುಟ್ಟ ಪುದಾರದ ಜೊತೆಗೆ ಎಡ್ಡೆ ರೀತಿಯ ನಲ್ಲ ಮಾತ ಈ ಒಂಜಿ ಸಂಸ್ಥೆದ ನಾಟಕವನ್ನು ತೂವಂದೆ ಉಪ್ಪೇರೆ ಸಾಧ್ಯನೇ ಇಜ್ಜಿ ಪಣ್ಪುಣ ಚಿತ್ರ ಒಂಜಿ ಸ್ಥಿತಿ ನಿರ್ಮಾಣ ಪಣ ಜೊತೆಗೆ ಐಟಿ ಭಾಗವಹಿಸವಣ ಚಿತ್ರ ಐಟಿ ತೊಡಗಿಸವಣ ಚಿತ್ರ ಮಾತ ಕಲಾವಿದರಿಗೆಲ್ಲ ಎಡ್ಡೆ ರೀತಿದ ಆರೋಗ್ಯಪೂರ್ಣ ಜೀವನ ಸುಖ ಶಾಂತಿ ನೆಮ್ಮದಿ ಅಂಚನೆ ಆಕಲಿನ ಆ ಒಂಜಿ ಕಲಾಭೂಮಿ ಇಡ್ಲ ಅಂಚನೆ ಆಕಲಿನ ವೃತ್ತಿರಂಗಡ್ಲ ಸರ್ವ ರೀತಿಯ ಯಶಸ್ಸು ಸಮಾಜದ ಉನ್ನತ ಸ್ಥಾನಮಾನ ಸಮಾಜದ ಎಡ್ಡೆ ರೀತಿಯ ಸೇವೆ ಮಾಡ್ಕೊಂಡು ಯೋಗ ಭಾಗ್ಯ ಅಂಚನೆ ದೆಕ್ ಆಕಳಿಗೆ ಇತ್ತ ಉಭಯ ಕೆಲಸ ಮಾಡ್ಕೊಂಡ ಎಡ್ಡೆ ರೀತಿಯ ಸಂಪತ್ತು ಬೋಡು ಆರ್ಥಿಕ ಸಂಪನ್ಮೂಲ ಬೋಡು ಎಡ್ಡೆ ಸತ್ಕರ್ಮ ಮಾಡ್ಕೊಂಡ ಆ ಸಂಪತ್ತಿನ ಮೂಲಕನೇ ಸಮಾಜಕ್ಕೆ ಎಡ್ಡೆ ರೀತಿಯ ಸಂದೇಶಗಳ ಎಡ್ಡೆ ರೀತಿಯ ಶಕ್ತಿಲ್ಲ ಕೊರಿದ್ರೆ ಭಗವಂತೆ ಆ ಶಕ್ತಿಲ್ಲ ಅನುಗ್ರಹ ಮಾಡ್ಬೋದು ಅವಾಗ ಮಾತ ರೀತಿಯ ಸರ್ವ ರೀತಿಯ ಸನ್ಮಂಗಳ ಎಡ್ಡೆ ಬಂಡ ಮಂಗಳ ಬಂಡ ಎಡ್ಡೆ ರೀತಿಯ ಕೆಲಸ ಕಾರ್ಯಗಳು ಈ ಸಂಸ್ಥೆ ಹಿಡಿದು ಸಮಾಜಗಳು ಖಾಲಿ ಇಂಚಿದ ಒಂಜಿ ಕಲಾಭೂಮಿ ದತ್ತು ಇತರ ಎಡ್ಡೆಡ್ಡೆ ಚಟುವಟಿಕೆಗಳು ಐನು ಮಂಟದಿಲ್ಲ ಆಕಲಿನ ಕರಿ 25 ವರ್ಷೋಡು ಸುಮಾರು ಸಮಾಜಕ್ಕೆ ಬೋಡು ಅಪ್ಪಣ ಎಡ್ಡೆಡ್ಡೆ ಕಲಾವಿದರು ಎಡ್ಡೆಡ್ಡೆ ಸಮಾಜ ಹೊಡಿತನ ಚಿತ್ರ ಸ್ಥಾನಮಾನ ಹೊಡಿತನಕ್ಲೇ ಎಡ್ಡೆ ಸಮಾಜಕ್ಕೂ ಸೇವೆ ಸಲ್ಲಿಸಾನ ಚಿತ್ರಗಳು ಅಂಚನೆ ಆಕಲಿನ ಈ ಸಂಸ್ಥೆ ಸಮಾಜಗಳ ಸೇವೆ ಸಲ್ಲಿಸೋಡು ಸಮಾಜಗಳು ಸೇವೆ ಸಲ್ಲಿಸೋಣ ಒಟ್ಟಿಗೆ ಜೊತೆಗೂಡಿಸೋದು ಎಡ್ಡೆ ರೀತಿಯ ಸಮಾಜದ ಒಂಜಿ ಕೆಲಸ ಕಾರ್ಯಗಳಿಗೆ ತೊಡಗಿಸೋಣದು ಆ ಸಂಸ್ಥೆಲ ಉತ್ತರೋತ್ತರ ಅಭಿವೃದ್ಧಿ ಆಗುವುದು ದಯಗೊಂಡ ಕೇವಲ ಒಂಜಿ ದಿನ 2 ದಿನ ತಂದು 25 ವರ್ಷದ ಒಂಜಿ ಸಾಧಿ ಇಂದು 26ನೇ ವರ್ಷದ ಒಂಜಿ ಸುಸಂದರ್ಭ ಮುಖಂಜಕ ದಶಮಾನೋತ್ಸವದ ಸುಸಂದರ್ಭ ಅಪಗ ನನ್ನ ಸುವರ್ಣ ಮಹೋತ್ಸವ ಅಂಚನೆ ಎಡ್ಡೆ ರೀತಿ ವಜ್ರ ಮಹೋತ್ಸವ ಎಡ್ಡೆ ರೀತಿ ದಯಪಂಡ ಕಲಾವಿದರು ಒಂದು ಅಂಡ ಸಂಸ್ಥೆ ಒಂಜಿ ಅಚಂದ್ರಾರ್ಕವಾದ ಪಂಡ ಒಂಜಿ ರೀತಿ ಮಧ್ಯೆ ಕ್ಷೇತ್ರ ಇಂಚ ಸುಮಾರು ಅನೇಕ ನಮಗೂ ಗೊತ್ತು ಪೂಜಿ ಅಂಡ್ ಆ ಸಂಸ್ಥೆ ಈತ ಸಮಯದ ಇಂಚ ಮಂಟೊಂದುಂಡಿಗೆ ಮಾಡ್ಕೊಂಡು ಚಿತ್ರ 25 ವರ್ಷ ಲೆಕ್ಕ ಮಾಡಬಾರ್ದು ಪಂಡ ಭಗವಂತೆ ಎಂಚ ಮಾಡ್ಕೊಂಡ ಒಂಜಿ 4 ವರ್ಷ 5 ವರ್ಷ ನಮ್ಮ ನಡಪುಡಿ
ಐದು ಬುಕ್ಕ ಭಗವಂತನ ಅನುಗ್ರಹವು ನಡ್ಕೊಂಡು ಹೋಗ್ಬಿಡ ಇಟ್ಟು ಏರೈಕ್ನ ಕೈಟ್ಲ ಉಪ್ಪು ಜತ್ರಿ ಅಂಚನೆ ಐತಾದಿಗೆ ಆ ಭಗವಂತನ ಅನುಗ್ರಹ ಪೂರ್ಣವಾದ ಎಡ್ಡ ರೀತಿಯಲ್ಲಿ ನಡಪಾಡು ಮಾತ ಕಲಾವಿದರೆಗ್ಲ ಎಡ್ಡಾವಡು ಮಾತ ರೀತಿಯಿಂದ ನನ್ನ ಸಮಾಜವನ್ನು ಎಡ್ಡ ರೀತಿಯ ಕೆಲಸ ಮಾಡ್ಬಿಟ್ಟು ಯೋಗ ಭಾಗ್ಯನ ಕರುಣಿಸಾವಡು ವಾವಾ ಸಂಕಲ್ಪಗಳೇನು ನಮ್ಮ ಈ ಸಂಸ್ಥೆದ ಮಾತ ಭಾರವಾಯಿಗಳು ನೆನೆತೊಂದರ ವಾವಾ ಆ ಸಂಕಲ್ಪಗಳು ಉಂಡ ಈ ಕಲಾಭೂಮಿಗಳ ಅಂಚನೆ ಆಕಲಿನ ಆ ಒಂಜಿ ಉದ್ಯಮಡ್ಲ ವಾವಾ ರೀತಿಯಿಂದ ಸೌಕರ್ಯಗಳು ಕೂಡ ಅಯ್ಯನ ಪೂರ ಕ್ಷೇತ್ರ ಸ್ವಾಮಿಯನ ಚಿತ್ರ ಮಹಾವಿಷ್ಣುಮೂರ್ತಿ ದೇವರೆಲ್ಲ ಅಪ್ಪ ಆರಾಧನೆ ಮಾಡ್ಕೊಂಡ ಚಿತ್ರ ಶಾರದಾ ಮಾತೆಲ್ಲ ಆ ಕಲಾವಿದರು ನಮ್ಮುಣ ಚಿತ್ರ ಗ್ರಾಮ ದೇವರೆಲ್ಲ ಮನೆ ದೇವರೆಲ್ಲ ದೈವ ದೇವರೆಲ್ಲ ಸರ್ವ ರೀತಿಯ ಅನುಗ್ರಹ ಮಾಡ್ಪಡಬಾರ್ದು ಈ ಸುಸಂದರ್ಭಗಳು ಆ ದೇವರಿಡ ಮಾತ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಅಂಚನೆ ಸಹ ಕಲಾವಿದರು ಐತ ಭಾರವಾಹಿಗಳು ಭಕ್ತರು ಮಾತರ ಮೂಲಕ ಭಗವಂತಗೆ ಮಣ್ಪುಣ ಚಿತ್ರ ಪ್ರಾರ್ಥನೆ ಶ್ರೀವಚ್ಚ ಸಮಾಯುಷ್ಯಮಾರೋಗ್ಯಮಹ್ಯತೆ ದಾನೇಂದ್ರನ ಪಶು ಭೂತಂ ದೀರ್ಘಮಾಯು ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಂಗಲಂ ದೇವಕಿ ಪುತ್ರ ಮಂಗಲಂ ಗರುಡಧ್ವಜ ವಿಷ್ಣು ಮಹಾವಿಷ್ಣು ಬ್ರಹ್ಮ ವಿಷ್ಣು ಮಹೇಶ್ವರ ಮಂಗಲಂ ಭಗವಾನ್ ವಿಷ್ಣು ಸೇರಿದಂಚಿನ ಶಾರದಾ ಕುಟುಂಬದ ಮಾತ ಸದಸ್ಯರಿಗಳ ಸುಲ್ಮೆಲು ಶಾರದಾ ಕುಟುಂಬದ ರಾಯಪಣ್ಣೆಂದು ಮಂಡ ಶಾರದಾ ಕುಟುಂಬಡು ಶಾರದಾ ಆರ್ಟ್ಸ್ದ ಕಲಾವಿದರಾದಿಪ್ಪು ತಂತ್ರಜ್ಞರಾದಿಪ್ಪು ಅತ್ತಂದೆ ಕಲಾ ಪೋಷಕರಾದಿಪ್ಪು ಮಾತಿರ್ಲ ಶಾರದಾ ಕುಟುಂಬಡು ಬತ್ತರು ಶಾರದಾ ಆರ್ಟ್ಸ್ ಬೊಕ್ಕ ಐಸಿರಿ ಕಲಾವಿದರ ಕೂಟಲಿಗೆ ಸಕಾಯ ಮಲ್ಪನಂಚಿನ ಪ್ರತಿ ಊರಿ ಸದಸ್ಯಲ ಶಾರದಾ ಕುಟುಂಬಡು ಬತ್ತರು ಬತ್ತು ಸೇರಿದಂಚಿನ ಮಾತ ಬಿನ್ನೇರ್ನಕ್ಲೆಗಿಲ ಕೂಟದಕ್ಲೆಗಿಲ ಅರ್ತಿ ಬಿರ್ತಿದ ಮೌಕಿಡ ಯೋಜಿ ಲೇಸಿಗೆ ಎದುಕೊಂದಿಲ್ಲ ಸುರುಕಾದ ಯೋಜಿ ಲೇಸಿದ ಉದೀಪನ ಮಂತಾರೆ ಒಂಜಿ ಪೊರ್ಲಗಂಡದ ಪಾತೆರಣ್ಣದಾದ ಪಂಡ ಎತ್ರ ನಾರ್ಯಸ್ತು ಪೂಜಂತೆ ರಮಂತೆ ತತ್ರ ದೇವತಃ ಅಂದ ಬಂತೀರು ಓಲು ಪೊಂಡಲಿನ ಪೂಜನೀಯ ಭಾವನೆ ತುಪೆರ ಅಲ್ಪ ದೇವತೆಲ್ ನೆಲೆಯ ಪೇರಿಗೆ ಅಂಚೆನೆ ಇನಿತ್ತ ಒಂಜಿ ಲೇಸಿದ ಉದೀಪನ ನಡಪಾದ ಕೊರ್ರೆ ದಯಮಲ್ತದು ಶಾರದಾರ್ಸ್ ಬೊಕ್ಕ ಐಸಿರಿ ಕಲಾವಿದರ ಕೂಟದ ಪೊಣ್ಣು ಜೋಕುಲು ಬೊಕ್ಕ ಪೊಂಜೋನಕಲು ಏರ್ ಮಾತ ಉಲ್ಲರ ದಯಮಲ್ತದು ದುಮ್ಮ ದಿಕ್ಕಿಗೆ ಬತದು ಈ ಒಂದು ಲೇಸಿದ ಉದೀಪನ ನಡಪಾದ ಕೊರಡು ಬಂದು ಭಿನ್ನಾಯ್ತೊಂದಿಲ್ಲ विनाशाय दीपज्योतिर्नमोस्तुते दीपज्योतिर्नमोस्तुते दीपज्योतिर्परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीप नमोस्तुते ओ दीप ब्रह्म
ಒಂದುಲ ತುಳುಟೊಂಜಿ ಪಾತೆರೊಂಡು ಕತ್ತಲೆ ಕರಿಯೊಂಡು ದೆತ್ತಿ ಕರಂಚಿಲ ಮಾಜುಡು ಬೊಳ್ಳಿ ಮೂಡುಂಡು ದೆತ್ತಿ ಬೊಲ್ಪು ತೋಜಿನ ಪನ್ಮನಂಜಿ ಪನ್ಪಿನ ಕೂಟ ಕರಿನ 26 ವರ್ಷದಿಂಚಿ ನಿರಂತರ ಕಲಾ ಸೇವೆನ ಮಲ್ತೊಂದು ಬರೊಂದುಂಡು 27ನೇ ವರ್ಷಲ ಇಂಚೆನೆ ಬೊಲ್ಕಿರಿಯಾದು ಊರೊರ್ಮೆ ಪಸರ್ಲೆ ಕಾವಡು ಪನ್ಪನಂಚಿತ್ನ ಪಾತೆರನ್ನು ಪಂಡೊಂದು ಒಂಜಿ ಲೇಸಿನ ದುಮ್ಮುಕೊನ ಒಂದಿಲ್ಲ ದಯಮಲ್ತದು ಇರು ಮಾತ ಭಿನ್ನಾದಿಗದ ಗದ್ದುಗೆಡು ಕುಲ್ಲರಿಜಿ ಒಂತೆರ ಮಾತ್ರ ಸೊ ಇರು ಮಾತ ಗದ್ದುಗೆಡು ಒಂತೆರೆಲ್ಲರ ದಯಮಲ್ತದು ಮತ್ತೆರ ಮೇಲೆ ಮಿತ್ತು ಬರಡು ಶ್ರೀ ಮಾಲಿಂಗೇಶ್ವರ ದೇವಸ್ಥಾನ ಮುಳಿಂಜ ಮುಲ್ತ ಆಡಳಿತ ಮುಕ್ತೇಶ್ವರ ರಾಯ್ ನಂಚಿದ್ನ ಶ್ರೀಯುತ ಹರಿನಾಥ್ ಭಂಡಾರಿ ಮುಳಿಂಜ ದಯಮಲ್ತದು ಮತ್ತರ ಮೇಲೆ ಮಿತ್ತು ಬರಡು ಬಂದು ಭಿನ್ನಾಯ್ತಂದುಲ್ಲ ಅಂಚನೆ ಅಯ್ಯಪ್ಪ ಕ್ಷೇತ್ರ ಹೊಸಂಗಡಿ ಒತ್ತು ಗುರುಕಾರ್ಲಾಯ್ ನಂಚಿತ್ನ ದಿನಕರ್ ಹೊಸಂಗಡಿ ಮೇರೆ ದಯಮಲ್ತದು ಮತ್ತರ ಮೇಲೆ ಮಿತ್ತು ಬರಡು ಭಿನ್ನಾಯ್ತಂದುಲ್ಲ ಅಂಚನೆ ಖ್ಯಾತ ಚಲನಚಿತ್ರ ನಟೆಯಾದ ಬೊಳ್ಳಿ ಪರದದ ಮಿತ್ತೆ ಮೆನ್ಕೊಂದಿಪ್ಪುನಂಚಿತ್ನ ಕಲಾವಿದೆ ನಮ್ಮೊಟ್ಟಿಗಿಲ್ಲರು ಶನಿಲ್ ಗೌತಮ್ ದಯಮಲ್ತದೆ ಮತ್ತರ ಮೇಲೆ ಮಿತ್ತು ಬರಡು ಬಂದು ಭಿನ್ನದೊಂದಲ್ಲ ಅಂಚನೆ ಎಂಗಲ ರಡ್ಡು ಕೂಟಲೆದಲ್ಲ ಮಮಲ್ಲ ಪ್ರೋತ್ಸಾಹಕರ ನಂಚಿತ್ನ ಚಂದ್ರಹಾಸ್ ಮುದಂಗಾರು ಕಟ್ಟೆ ಮೇರಲಿರು ದಯಮಲ್ತದೆ ಮತ್ತರ ಮೇಲೆ ಮಿತ್ತು ಬರಡು ಭಿನ್ನದೊಂದಲ್ಲ ಅಂಚನೆ ಯುವ ಚಿತ್ರ ನಿರ್ದೇಶಕರ ನಂಚಿತ್ನ ಸಾತ್ವಿಕ ರೈಲ ಬೈದಿರ ದಯಮಲ್ತದೆ ಮತ್ತರ ಮೇಲೆ ಮಿತ್ತು ಬರಡು ಭಿನ್ನದೊಂದಲ್ಲ ಭಕ್ತಿ ಬಿನ್ನರಿಗೆ ಮೋಕಿಡೆ ಶಾಲೆ ಬದಿದು ಎತ್ಕೊಂಡಂಚಿತ್ನ ಪೊರ್ತು ದಯಮಲ್ತದೆ ಶ್ರೀಯುತ ಹರಿನಾಥ್ ಭಂಡಾರಿ ಮುಳಿಂಜ ಮೇರೆಗೆ ಶ್ರೀಯುತ ಪ್ರಭಾಕರ್ ಕೊಲ್ಯ ಮೇರೆ ಶಾಲೆಯನ್ನು ಬದಿತದು ಮೋಕಿಡೆ ಈ ಒಂದು ಲೇಸಿಗೆ ಎದುಕೊಂಡು ಭಿನ್ನದೊಂದಲ್ಲ ದಿನಕರ್ ಹೊಸಗಡಿ ಮೇರೆಗೆ ಚಂದ್ರಶೇಖರ್ ಸಾಯ ಬೇಡಗೊಂಡಿದೆ ಮಲ್ತದೆ ಮತ್ತರ ಮೇಲೆ ಮಿತ್ತು ಬದದು ಶಾಲೆಯನ್ನು ಬದಿತು ಮೋಕೆಡೆ ಎದುಕೊಂಡು ಭಿನ್ನದೊಂದಲ್ಲ ಅಂಚನೆ ಖ್ಯಾತ ಚಲನಚಿತ್ರ ನಟ ನಂಚಿತ್ನ ಶನಿಲ್ ಗೌತಮ್ ಮೇರೆಗೆ ಶ್ರೀಯುತ ರವಿ ಕುಮ್ರ ಮೇರೆ ಶಾಲೆಯನ್ನು ಬದಿತದು ಮೋಕೆಡಿ ಒಂದು ಲೇಸಿಗೆ ಎದುಕೊಂಡು ಭಿನ್ನದೊಂದಲ್ಲ ಅಂಚನೆ ಚಂದ್ರಹಾಸ್ ಮುದಂಗಾರ ಕಟ್ಟೆ ಮೇರೆಗೆ ಅಶೋಕ್ ಬೇಕೂರು ಮೇರೆ ಶಾಲೆಯನ್ನು ಬದಿದ್ದು ಮೋಕೆಡಿ ಒಂದು ಲೇಸಿಗೆ ಎದುಕೊಂಡು ಭಿನ್ನದೊಂದಲ್ಲ ಅಂಚನೆ ಸಾತ್ವಿಕರ ಮೇರೆಗೆ ವಿಜಯಮಯ್ಯ ಐಲ ದಯಮಲ್ತದು ಮತ್ತರ ಮೇಲೆ ಮಿತ್ತು ಬದಿದ್ದು ಶಾಲೆಯನ್ನು ಬದಿತದು ಮೋಕೆಡಿ ಒಂದು ಲೇಸಿಗೆ ಎದುಕೊಂಡು ಭಿನ್ನದೊಂದಲ್ಲ ನಿಖುಲು ತೂತಿನ ಬಗ್ಗೆ ಮಲ್ತದ ಒಂಜಿ ರಡ್ಡು ಸುರುಕಾಡು ಅಮ್ಮದಿ ಒಂದು ಅಂಚನೆ ಐರದಪ್ಪೆ ದುರ್ಗಾ ಪರಮೇಶ್ವರನ ದುಂಬುದಿ ಒಂದು ಮುಳಿಂಜ ಶ್ರೀ ಮಾಲಿಂಗೇಶ್ವರನ ದುಂಬುದಿ ಒಂದು ಅಂಚನೆ ಮುಳ್ಳು ಕಡಂಬಾರು ಮಾವಿಷ್ಣು ದುಂಬುದಿ ಒಂದು ಇನ್ನೀತ ನಮ್ಮ ಶಾರದಾ ಆರ್ಟ್ಸ್ ಅಂಚನೆ ಐಸಿರಿ ಕಲಾವಿದರನ್ನ ಈ ಒಂದು ಹೊಸ ನಾಟಕ 26ನೇ ವರ್ಷದ ಈ ನಾಟಕದ ಈ ಶುಭ ಸಮಾರಂಭಡು ನಮ್ಮ ಮಾತೆಲ್ಲ ಪಾಲ್ಗೊಳ್ಳುವಲ್ಲರು ಕಡಿಮೆ 25ನೇ ವರ್ಷದ ಗುಂಜಾತೋಡ ಎನ್ನಿಕಲ ಏನಕ್ಕೆ ಆನೆಗಳು ಬರ್ತಿದ್ದೆ ಆಗ ಕಾರ್ಯಕ್ರಮಗಳ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮಗಳು ಇಂಕೆ ಬರ್ತದೆ ಒಂದು ಆಹ್ವಾನ ಕೊಡ್ತೀನಿ ಬರ್ತದೆ ಅಂಚನೆ ನಿಖಲ ಈ ನಾಟಕ ಒಳ್ಳು ಎಡ್ಡೆ ಯಶಸ್ವಿ ಆವಡ ಅಂಚನೆ ಮಾತ ಕಲಾವಿದರಿಗಳ ಆ ದೇವರು ನಮ್ಮ ಗುರು ಹಿರಿಯಕ್ಕಳು ಮಾತೆಲ್ಲ ಆಶೀರ್ವಾದವನ್ನು ಪಡ ಅನುಗ್ರಹ ಮನ್ಪಡಿ ಪೊರ್ಲು ರೀತಿ ನಾಟಕ ಪೊರ್ಲು ರೀತಿ ನಡಪಡಿಕೊಂಡು ನಿಖಲ ಆಶ್ರಯ ತಂದು ಎನ್ನ ಈ ಪಾತ್ರ ಉಂಟಾವೆ ದೇವರು ಪೂರ ನಿಖಲ ಆರೋಗ್ಯ ಸುಖ ಶಾಂತಿನ ಕೊರಡು ಪ್ರಾರ್ಥನೆ ಅಂತ ಸೊಲ್ಮೆಲು ಎಲ್ಲ ಮಟ್ಟಿಗೆ ಮಲ್ಲ ಪಾತೆರನ್ನು ಪಟ್ಟು ನಂಜಿದ್ನ ಹರಿನಾಥ್ ಭಂಡಾರ್ಲೆ ನನ್ನ ದಯಮಲ್ತದು ಅಯ್ಯಪ್ಪ ಕ್ಷೇತ್ರ ಹೊಸಂಗಡಿ ಒತ್ತು ಗುರುಕಾರ್ಲ ನೆಂಚಿದ್ನ ದಿನಕರ್ ಹೊಸಂಗಡಿ ಮೇರೆ ರಡ್ಡು ಮದಿಪುರ ಪಾತೆರನ್ನು ಪಟ್ಟು ನೋಡೋದಕ್ಕೆ ಏನೋದಿಲ್ಲ ವಂಶಿ ಸ್ಥಳ ಸಾನ್ನಿಧ್ಯಗಳಿಗೆ ವಂದಿಸುತ್ತಾ ಈ ಕ್ಷೇತ್ರ ಪರಿಸರದಲ್ಲಿರುವಂಥ ಎಲ್ಲ ದೇವರುಗಳಿಗೆ ವಂದಿಸುತ್ತಾ ಶಾರದಾ ಆರ್ಟ್ಸ್ ಕಲಾವಿದರು ಮತ್ತು ಅದರದ ಮತ್ತೊಂದು ತಂಡ ಐಸಿರಿ ಕಲಾವಿದರು ಈ ನಾಟಕ ತಂಡದ ಬಗ್ಗೆ ಇಡೀ ನಮ್ಮ ಕಲಾ ಜಗತ್ತಿಗೆ ಗೊತ್ತಿರುವಂಥ ವಿಷಯ. ಬಹುಶಃ ಕಾಸರಗೋಡು ಜಿಲ್ಲೆಯಲ್ಲಿ ನಾನು ಕಂಡ ಹಾಗೆ ನಾವೆಲ್ಲ ಚಿಕ್ಕಂದಿನಲ್ಲಿ ಒಂದು ಸಂಸ್ಥೆ ಪ್ರಾರಂಭ ಮಾಡಿ ಹೊಸಂಗಡಿ ಪ್ರದೇಶದಲ್ಲಿ ಮಂಜೇಶ್ವರ ಭಾಗದಲ್ಲಿ ಒಂದು ಅನೇಕ ನಾಟಕಗಳನ್ನು ನಾವು ಆಡಿದ್ದೇವೆ. ಮುಖ್ಯವಾಗಿ ಇವತ್ತು ನಮ್ಮ ಬೈಲಹೊಂಗಲ ತಾಲೂಕಿನ ಬೇವಿನಕೊಪ್ಪದಲ್ಲಿ ಆನಂದಾಶ್ರಮ ಎಂಬ ಆಶ್ರಮವನ್ನು ಸ್ಥಾಪಿಸಿರುವಂತಹ ಮೂಲತಃ ಅವರ ಹಿಂದೆ ಅವರು ವಿಜಯಕುಮಾರ್ ಮಂಜೇಶ್ವರ ಅಂತ ಇದ್ದರು. ಈಗ ವಿಜಯಾನಂದ ಸ್ವಾಮೀಜಿಯಾಗಿ ನಮ್ಮ ಬೇವಿನಕೊಪ್ಪದಲ್ಲಿದ್ದಾರೆ. ಅವರು ರಂಗಭೂಮಿಗೆ ಅನೇಕ ನಾಟಕಗಳನ್ನು ನೀಡಿದವರು. ಅವರ ಉಂದುವಾನಿನ ಸಮಾಜ ಎಂಬ ನಾಟಕ ಬಹುಶಃ ಆ ಕಾಲದಲ್ಲಿ
ಅನೇಕ ಪ್ರಶಸ್ತಿಗಳನ್ನು ಗಳಿಸಿದಂಥ ನಾಟಕ. ಆ ಸಮಯದಲ್ಲಿ ನಾವು ಕೂಡ ಆ ನಾಟಕವನ್ನು ನಮ್ಮ ಅಯ್ಯಪ್ಪ ಕ್ಷೇತ್ರದ ಸಮೀಪದಲ್ಲಿ ಆಡಿದ್ದೇವೆ. ಮಾತ್ರವಲ್ಲ, ಆ ಪರಿಸರದಲ್ಲಿ ಅನೇಕ ನಾಟಕಗಳು, ಚಾರಿತ್ರಿಕ, ಪೌರಾಣಿಕ ಮತ್ತು ಸಾಮಾಜಿಕ ನಾಟಕಗಳನ್ನು ಆ ಕಾಲದಲ್ಲಿ ಆಡಿದಂಥ ಒಂದು ಸಮಯ ಇತ್ತು. ಇವತ್ತು ಕೃಷ್ಣಣ್ಣ ಏನು ಮನೆ ಕಟ್ಟಿದ್ದಾರಲ್ಲ, ಆ ಸ್ಥಳದಲ್ಲಿ ಕೂಡ ನಾಟಕವನ್ನು ಮಾಡಿದಂಥ ಆ ಸ್ಥಳ ಉಂಟಲ್ಲ, ಅನೇಕ ನಾಟಕಗಳನ್ನು ನಾವು ಆಡಿದ್ದೇವೆ. ಆ ಸ್ಥಳದಲ್ಲಿ ಮತ್ತೆ ಕೃಷ್ಣಣ್ಣ ಬಂದು ಒಂದು ತನ್ನ ಗೃಹವನ್ನು ಮಾಡಬೇಕಾದ್ರೆ ಯಾವುದೋ ಒಂದು ಪೂರ್ವ ಜನ್ಮದ ಒಂದು ಸಂಬಂಧ ಇರುತ್ತೆ ಕಲಾ ರಂಗಭೂಮಿಗೆ ಮತ್ತು ಈ ನಾಟಕದ ಒಂದು ಕರ್ತೃ ಇದ್ದಾರಲ್ಲ, ಈ ತಂಡವನ್ನು ನಡೆಸುವವರು, ಅವರು ಅಲ್ಲಿ ಬರಬೇಕಾದ್ರೆ, ನೆಲೆಸಬೇಕಾದ್ರೆ ಕಲಾದೇವಿ ಸರಸ್ವತಿಯ ಖಂಡಿತ ಅನುಗ್ರಹ ಇದೆ ಎಂಬುದನ್ನು ನಾನು ಮೊನ್ನೆ ನಮ್ಮ ಗೃಹ ಪ್ರವೇಶದ ದಿನದಂದೇ ನಾನು ಹೇಳಬೇಕೆಂತ ಇದ್ದೆ, ಆದರೆ ಅವಕಾಶ ಸಿಕ್ಕಿಲ್ಲ. ಇವತ್ತು ಹೇಳಬೇಕಾದಂಥ ಒಂದು ಅನಿವಾರ್ಯತೆ ಇದೆ. ನಿಜವಾಗಿ ನನಗೆ ಬಹಳಷ್ಟು ಹೆಮ್ಮೆ ಇದೆ. ನಮ್ಮ ಕಾಸರಗೋಡಿನ, ನಮ್ಮ ಊರಿನ ಒಂದು ತಂಡ ಇವತ್ತು ಜಗತ್ತಿನಲ್ಲಿ ಒಂದು ಗುರುತಿಸುವಂಥ ತಂಡವಾಗಿ ಬೆಳೆದು ನಿಂತಿದೆ ಎಂಬುದಕ್ಕೆ ಅವರ ಮೊನ್ನೆಯ ಗೃಹ ಪ್ರವೇಶವೇ ಸಾಕ್ಷಿ. ಅಷ್ಟೊಂದು ಜನ ಅತ್ಯಂತ ವ್ಯವಸ್ಥಿತವಾದಂಥ ರೀತಿಯಲ್ಲಿ ನಿಮ್ಮ ಎಲ್ಲ ತಂಡದ ಸದಸ್ಯರು ನೀವು ದುಡಿದಂಥ, ಸೇವೆ ಮಾಡಿದಂಥ ಒಂದು ಇದನ್ನು ನೋಡುವಾಗ ಮನ ತುಂಬು ಬಂದಿದೆ. ಎಲ್ಲರೂ ಅದನ್ನು ತುಂಬ ಹೊಗಳಿದ್ದಾರೆ. ಅಷ್ಟು ಚೆನ್ನಾಗಿ ಇಷ್ಟೊಂದು ತಂಡದ ಸದಸ್ಯರನ್ನು ಈ ರೀತಿಯಲ್ಲಿ ಇಟ್ಟುಕೊಳ್ಬೇಕಾದ್ರೆ ಅವರು ಎಷ್ಟು ಕಷ್ಟಪಟ್ಟಿರ್ಬೋದು. ಮತ್ತೆ ಆ ತಂಡದ ಸದಸ್ಯರ ಪ್ರತಿಯೊಬ್ಬರ ಕೂಡ ಸೇವೆ ಎಂಥ ಒಂದು ಅದ್ಭುತವಾದಂಥ ಸೇವೆಯನ್ನು ಮಾಡ್ತಾ ಇದ್ದಾರೆ. ಕಲಾಮಾತೆ ಸರಸ್ವತಿ ಖಂಡಿತವಾಗಿ ಅವರೆಲ್ಲ ಪ್ರತಿಯೊಬ್ಬರಲ್ಲಿ ನರ್ತಿಸ್ತಾ ಇದ್ದಾಳೆ. ಪ್ರತಿಯೊಬ್ಬರ ಮಾತಿನಲ್ಲಿ, ಪ್ರತಿಯೊಬ್ಬರ ದೇಹದಲ್ಲಿ ಅವಳು ತುಂಬಿಕೊಂಡಿದ್ದಾಳೆ. ಅಂತಹ ಅದ್ಭುತವಾದಂಥ ಅನೇಕ ಪ್ರತಿಭೆಗಳನ್ನು ರಂಗಭೂಮಿಗೆ ನೀಡಿದಂಥ ಕೊಡುಗೆ ಅದಕ್ಕೆ ಈ ಶಾರದಾ ಆರ್ಟ್ಸ್ ತಂಡಕ್ಕೆ ಖಂಡಿತವಾಗಿ ಸಲ್ಲುತ್ತದೆ. ನನಗೆ ಬಹಳಷ್ಟು ಹೆಮ್ಮೆ ಇದೆ. ಈ ತಂಡ ಇವತ್ತು ಏನೋ ಹೊಸತ್ತು ನಾಟಕ, ನನ್ನ ಫ್ಯಾಮಿಲಿ, ಈ ನಾಟಕ ಕೂಡ ಸೂಪರ್ ಹಿಟ್ಟರ್ ಆಗಲಿ. ಮಾತ್ರವಲ್ಲ, ಮತ್ತೊಂದು ನಾಟಕ ಐಸಿರಿ ತಂಡದ್ದು ಎನ್ನಡ ಗುಬ್ಬಚ್ಚಿ, ಈ ನಾಟಕ ಕೂಡ ಗಳಿಸಲಿ ಎಂಬ ಶುಭ ಹಾರೈಕೆಯೊಂದಿಗೆ ನಮ್ಮ ಊರಿನ ಪರವಾಗಿ ನಿಮಗೆಲ್ಲ ಶುಭವನ್ನು ಹಾರೈಸುತ್ತಾ, ನಮ್ಮ ಕ್ಷೇತ್ರದ ಅವರು ಸಕ್ರಿಯ ಸದಸ್ಯರು, ಅಯ್ಯಪ್ಪ ಕ್ಷೇತ್ರದ ಮಾತ್ರವಲ್ಲ, ಅವರ ಸೇವೆಯನ್ನು ಗುರುತಿಸುವರು ಯಾರೂ ಇಲ್ಲ. ಯಾಕಂದರೆ ಪ್ರತಿದಿನ ಬೆಳಿಗ್ಗೆ ಬಂದು ಯಾರೂ ಕಾಣದ ಸಮಯದಲ್ಲಿ ಪ್ರತಿನಿತ್ಯ ಅವರು ಬಂದು ಅಲ್ಲಿ ಗುಡಿಸಿ ಸ್ವಚ್ಛಗೊಳಿಸುವಂಥ ಕಾರ್ಯವನ್ನು ಅನೇಕ ವರ್ಷಗಳಿಂದ ಮಾಡ್ತಾ ಬಂದಿದ್ದಾರೆ. ಅಂತಹ ಸೇವೆಯನ್ನು ಮಾಡಿದಂಥ ಒಂದು ಫಲ ಇವತ್ತು ಅವರಿಗೆ ಸಿಗುತ್ತಾ ಇದೆ. ಅಯ್ಯಪ್ಪ ಸ್ವಾಮಿ ಕೂಡ ಅವರಿಗೆ ಅನುಗ್ರಹಿಸಿದ್ದಾರೆ, ಕಲಾಮಾತೆ ಸರಸ್ವತಿ ಕೂಡ ಅನುಗ್ರಹಿಸಿದ್ದಾರೆ ಎಂಬ ಹಾರೈಕೆಯನ್ನು ಹಾರಿಸುತ್ತಾ ಈ ಸಂದರ್ಭದಲ್ಲಿ ತಮಗೆಲ್ಲರಿಗೂ ಭಗವಂತ ಅನುಗ್ರಹಿಸಲಿ, ಎಲ್ಲರಿಗೂ ಒಳಿತಾಗಲಿ, ಶುಭವಾಗಲಿ ಎಂಬ ಹಾರೈಕೆಯನ್ನು ಮಾಡುತ್ತಾ ವಿರಮಿಸ್ತೇನೆ. ಧನ್ಯವಾದಗಳು. ಪೊರ್ಲ ಮದಿಬುದ ಪಾತೆರ ರಂಚಿತ್ನ ದಿನಕರ ಹೊಸಂಗಡಿ ಮೇರೆಗೆ ಉಡಲು ವಿಂಜಿನ ಸೊಲ್ಮೆಲು ನನ್ನ ಈ ಮತ್ತರ್ಮೆದ ಮಿತ್ತು ಖ್ಯಾತ ಚಲನಚಿತ್ರ ನಟಿ ಕರ್ನಾಟಕ ರಾಜ್ಯದಾದ್ಯಂತ ಅತ್ತಂದೆ ದೇಶಾದ್ಯಂತ ಮುಂಜಾತ್ ಪುದರ್ ಪುಗಾರ್ತೇನೆ ಪಡೆ ನಂಚಿತ್ನ ಚಲನಚಿತ್ರ ನಟಿ ಶನೀಲ್ ಗೌತಮ್ ನಮ್ಮ ಯೋಜಿ ಮತ್ತರ್ಮೆದ ಮಿತ್ತುಲ್ಲೇರು ರಡ್ಡೆ ನುಡಿ ಸೇಸೆನಿಂಗಲೊಟ್ಟಿಗೆ ಪಟ್ಟ ನೋಡೋದಕ್ಕೆ ಏನೊಂದುಲ್ಲೆ ಮಾತೇರು ನಮಸ್ಕಾರ. ಅರ್ಪನ್ಲಾಗ ಖ್ಯಾತದಾಲತ್ತು ಒಂಜಿ ಚಲನಚಿತ್ರ ನಟೆ ಒಂಜಿ ಈ ಸಿನಿಮಾಡ್ದು ಮಾತ್ರ ಒಂಜಿ ಉದರ್ ಎಂಕ್ ಬೈದಿನ ಅವು ನನ್ನ ಪಾಲಿಗೆ ಬೈದಿನ ಸೌಭಾಗ್ಯ. ಸೊ ಶಾರದಾ ಆರ್ಟ್ಸ್ ಕಲಾವಿದರ್ನ ಈ ತಂಡಡೆ ಯಾನಕ ಪಂಡ ಈ ತಂಡ ಮಲ್ದಿನಂಚೆ ನಾಟಕಡೆ ಯಾನ್ ಅಭಿನಯ ಮಲ್ತಿಜಿಂಡಲ್ಲ ಯಾನ್ ಆಯ್ತ ಕಲಾವಿದೆ ಹತ್ತುಂಡಲ್ಲ ಯಾನ್ ಏಪಲೆನ್ನು ನಾನು ಶಾರದಾ ಆರ್ಟ್ಸ್ ಕಲಾವಿದರ್ನ ಒಂಜಿ ಕಲಾವಿದೆ ಎಂದು ಬಂದೆ ನಾನು ಇಂಕ ಐಕ್ ಮಸ್ತ್ ಹೆಮ್ಮೆ ಉಂಡು ದಯ ಪಂಡ ಎಂಕಲು ಸಿನಿಮಾಗೆ ಬನ್ನಾಗ ಯಾನ್ ಸಿನಿಮಾಗೆ ಬನ್ನಾಗ ಒಂಜಾತ್ ಶಾರದಾ ಆರ್ಟ್ಸ್ ಕಲಾವಿದರ್ನ ಕುಲ್ಲ ಅವೇ ಟೈಮ್ ಸಿನಿಮಾಗೆ ಬತ್ತಿತ್ತೇರು. ಎಕ್ಸಾಂಪಲ್ JP ತುಮಿನಾಡ ಅದುಪ್ಪಡು, ಪ್ರಕಾಶ್ ತುಮಿನಾಡ ಅದುಪ್ಪಡು ಪೂರೆಲ್ಲ ಅಟ್ ಅ ಸೇಮ್ ಟೈಮ್ ಎಂಕುಲ್ ಬೈದಿನಿ ಇಂಡಸ್ಟ್ರಿಗೆ. ಸೊ ಇಂಕ್ ಅಕಲೆಡ್ ಕಲ್ತಿನಂಚಿನ ಮಸ್ತ್ ಉಂಡು. ಎಂಕ್ ಎನ್ನ ಅಲ್ಪಡ್ದು ಆಯ್ನ ಜರ್ನಿಡ್ ಪ್ರಕಾಶನ್ನೇ ಒಂಜಾತ್ ಸಮಯ ಇಡೆ ಮುಟ್ಟಲ್ಲ ಎನ್ನ ಪುಗೆಲ್ ಕೈ ಕೊಡ್ದೇನೆ ದುಂಬು ನೋಡ್ಕೊಂಡು ಪೋಂದಿತ್ತಾರೆ. ಅಂಚನೆ ಇನ್ನಿಕ್ಕೆ ಈ ಒಂಜಿ ವೇದಿಕೆಗೆ ಬರ್ತಿದೆ ಅನ್ಕ ಬರೋಡುಂದಾಂಡ ಐ ಕಾರಣಕರ್ತೆ ಕೊಡೊಂಜಿ ಸೃಷ್ಟಿಕರ್ತೆ ನಿಕುಲ್ನನಿ JP ತುಮಿನಾಡು ಆರು ಎನ್ನ ಮಿತಿ ಭರವಸೆ ಹಿಡ್ದು ಆರಿಂಗ್ ಕೊಡ್ತೀನಿ ಅವಕಾಶ ಹಿಡ್ದು ಯಾನ್ ಇಂಚಿನ ಒಂಜಿ ಸಾಧನೆ ಮಲ್ಪರ್ ಏನಾರ್ದು ಆಂಡ ಅಂಚನೆ ಇಂಚನೆ ಈ ವೇದಿಕೆಗೆ ಮಿತಾರ್ದ ನಿಕಲ್ನ ಎದುರು ಅಂತದ್ದು ಇಂಕ ಪಾತ್ರ ಇಂಚಿನ ಅವಕಾಶ ತಿಕ್ಕೊಂಡು ಸೊ ಇಂಕ ಮಸ್ತ್ ಖುಷಿ ಉಂಡು. ಅಂಚನೆ ಈ ತಂಡದ ನಾಟಕ ಯಾನ್ ಏಪಲ ತೂನಗ ಯಾನ್ ಇನ್ನೂ ನೈಜತೆ ಪಂಡ ನ್ಯಾಚುರಲ್ ಪರ್ಫಾರ್ಮೆನ್ಸ್ ಈ ತಂಡದ ಮಲ್ತಿಲಕ ಬೈತೆ ಊರ್ ತಂಡಲ್ಲಿ ನಾನು ತೂತಿಜಿ ದಯಪಂಡ ನಾನು ಬೇತೆ ಕಲಾವಿದರೆ ನಾನು ಮಸ್ತ್ ಜನ ತೂತೆ ಈ ತಂಡಡು ಅಭಿನಯ ಮಲ್ಪನ ದುಂಬು ಬೇತೆ ನಾಟಕ ಅಭಿನಯ ಬೇತೆ ತಂಡ ಮಲ್ತುಪ್ಪೇರು
ಅಕುಲಿ ಮೂಲ ಬನ್ನ ಕಂಪ್ಲೀಟ್ ಚೇಂಜ್ ಆದ ಉಪ್ಪೇರು. ಸೊ ಅವು ಈ ತಂಡ ಗುಪ್ಪುನಂಚಿನ ಸ್ಟ್ರೆಂತ್, ಈ ಮುಲ್ಪ ಬರೆಪುನಂಚಿನ ನಾಟಕ ಗುಪ್ಪುನಂಚಿನ ಸ್ಟ್ರೆಂತ್ ಬೊಕ ಅವೇನು ಸೃಷ್ಟಿ ಮಲ್ತದ ಅವೇನು ಜನಕುಲ್ನ ಎದುರು ದೀಪುನಂಚಿನ ಟ್ರೀಟ್ಮೆಂಟ್ ಬೇತೆನೆ ಆದಿತ್ತಿನ ಇಂಚ ನಿಕುಲು ಶಾರದಾ ಆರ್ಟ್ಸ್ ಕಲಾವಿದರು ಏಪಲ ಒಂಜಿ ಬೇತೆನೆ ಸೆಗ್ಮೆಂಟ್ಗೆ ಸೇರುವಾರು. ನಾಟಕ ತುಳು ರಂಗಭೂಮಿಡ್ ನಿಖಿಲ್ನ ಒಂಜಿ ದಾದ ಟ್ರೂಪ್ ಉಂಡ ಒಂಜಿ ಬೇತೆನೆ ಸೆಗ್ಮೆಂಟ್ಗೆ ಸೇರಿನಂಚಿನ ಟ್ರೂಪ್ ಬಂದು ನಾನು ಏಪಲ್ ಇನ್ನು ದಿನಾಯಿ ಅಂಚನೆ ಎಂಕೆ ಕತೆ ಎಡ್ಡಂಡ ನಾಟಕ ಏಪ ನಾನು JP ತೂಯರ ಬಂದಿತ್ತಾರ ಆನಿ ತೂದ ನಾನು ಎಂತ ಜಾಣಿ ನಾನು ಆತ ಇಮೋಷನಲ್ ಆಪೆ ಅಂತ ಬಂದಿದ್ದೆ ದಾಪಂಡ ನಾಟಕ ತೂನಾಗ ಆಡಿಯನ್ಸ್ ತೂಪೆ. ಬಟ್ ಇಂಕ ಆ ನಾಟಕ ಮಾತ್ರ ಮಸ್ತ್ ಟ್ರಾಮಟೈಸ್ ಮಾಡ್ತೇನೆ ನಾನು. ಎಂಕೆ ಅಲ್ಪ ಬೈಟ್ಸ್ ಕೊರ್ರೆ ಒಂಜಿ 10 ನಿಮಿಷ ಏನಾದ್ರು ಸಾಧ್ಯ ಇದೆ ಎಂಕೆ ಯಾನು ಪೋದು ದೂರಡ್ಬೋದು ಸೆಂಗಿದು ಬುಲ್ತದೆ ಯಾನು ನಾಚಿಗೆಟ್ನ ಬರ್ಚಿ ಎದುರು ಬುಲ್ತದಂದು ಬಂದು ಬೊಕ್ಕ ಬತ್ತು ಬೈಟ್ಸ್ ಕೊಡ್ತೀನಿ. ಸೊ ಅಂಚಿನ ಒಂಜಿ ಪವರ್ ಆ ನಾಟಕಗೆ ಉಂಡು ಆ ಒಂಜಿ ಆ ಕಲಾವಿದರವೇನು ಎಂಕಲೆಗೆ ಆತು ಶೋ ಕೂಡ ಅಭಿನಯ ಮಲ್ತದೆ ಎಂಕಲೇನು ಟ್ರಾಮಟೈಸ್ ಮಲ್ಪೇರು ಪಂಡ ಅವು ನಿಜವಾದ ಕಲಾವಿದರ ಗುಪ್ಪನಂಚಿನ ಸ್ಟ್ರೆಂತ್ ಎಂಕ ತಿಕ್ಕಿನಂಚಿನ ದಾದ ಅವಕಾಶ ಉಂಡು ಸೌಭಾಗ್ಯ ಉಂಡು ಮಾತಿರ ಆ ಅಂಚಿನ ಕಲಾವಿದರಿಗೆ ಮಾತಿರಗಳ ನಿಕ್ಲಿಕ್ಕೆ ತಿಕ್ಕಡದು ಬಂದ ದೇವರ ಪ್ರಾರ್ಥನೆ ಮಲ್ಪ ಅಂಚನೆ ನನ್ನ ಬರ್ಪುನಂಚಿನ ಮಾತ ನಾಟಕಗಳ ದೇವರು ಎಡ್ಡೆ ಮಲ್ಪಡು ನನ್ನಾತ್ ಶಾರದಾ ಆರ್ಟ್ಸ್ಗೆ ಮೆರುಗು ಹೊರಡಂದು ಪಂದೆ ನನ್ನ ಪಾತ್ರ ಮುಗಿಪೆ. ಥ್ಯಾಂಕ್ ಯು ಸೊ ಮಚ್. ಶಾರದಾ ಕುಟುಂಬದ ಯಾನ್ಲ ವರಿ ಬಂಪುನಂಚಿತ್ನ ಪೊರ್ಲಗಂಟದ ಪಾತೆರನ ಪಟ್ಟುನಂಚಿತ್ನ ಶನಿಲ್ ಗೌತಮ್ ಬೇರೆ ಉಡಲ್ ದಿಂಜಿನ ಸಲ್ಮೇಲೆ ಸಂದಾಯ್ತ ಅಂದೋಲ್ಲ ನನ್ನ ಮಲ್ತದ್ದು ರಡ್ಡೆ ಮದಿಪದ ಪಾತೆರನೆ ಚಂದ್ರಾಸ್ ಮುದಂಗಾರ ಕಟ್ಟೆ ನಮ್ಮೊಟ್ಟಿಗೆ ಪಟ್ಟ ನೋಡು ಬಂದು ಭಿನ್ನಾಯ್ತಂದಲ್ಲ ಮಾತೆರೆಗಳ ಸೊಲ್ಮೇಲು ಸಾನ್ನಿಧ್ಯದ ವಿಷ್ಣುಮೂರ್ತಿ ದೇವರೇ ನೆಂತೊಂದು ಅಂಚನೆ ಎಂಕಲ್ನ ಮುದುಂಗಾರ ಕಟ್ಟೆ ಪರಿಸರದ ಪಾಂಡುರಂಗ ಸ್ವಾಮಿಲ್ಲ ಮನಸಾರ ವಂದಿಸ ಒಂದು ಇಂಕೆ ಇನ್ನೊಂಜಿ ಈ ಕಾರ್ಯಕ್ರಮಗೂ ಬರಿಯರ್ನೇ ಬಾರಿ ಖುಷಿ ನಿಜವಾದ ಯಾನು ಕೆಲಸದ ಮಿತ್ತು ಏನೊಂಜಿ ಯಾನು ವರ್ಕ್ಶಾಪ್ ಮೆಕ್ಯಾನಿಕ್ ಆದ ವೃತ್ತಿ ಮಾಡ್ತಂದು ಯಾನು ಇಲ್ಲಡೆ ಎತ್ತುನೆ 2 ಗಂಟೆಗೆ ಕಾಂಡೆ 1 ಗಂಟೆಗೆ ಎತ್ತಂದ ರಾತ್ರಿ 2 ಗಂಟೆಗೆ ಇಂಕ ಒಂಜಿ ಚೂರ್ಲ ಪುರ್ಸತ್ತು ಪೂಜಿ ಕೃಷ್ಣನೇ ಮೊರೇನ್ ಪಂಡೇರು ಅಂಚಾದಿ ಎಂಚಾಂಡಲ ಬರೋಡು ಪಂಡದ ಬತ್ತೆ ಇಂಕ ಒಂದೊಂಜಿ ತಿಕ್ಕಿನ ಸೌಭಾಗ್ಯ ಹರ್ಷನ್ನೇ ಪಂಡೇರು ಶಾರದಾ ಕುಟುಂಬ ಅಂದ ಐಟೊಂಜಿ ಆನ್ಲ ಉಳ್ಳೆ ಪನ್ಪನ ಪೆರ್ಮೆ ಎಂಕೊಂಡು ಬಜರಂಗ ಬಲಿ ನಾಟಕ ಇನ್ನಿತ ದಿನೊಟ್ಟು ಇವತ್ತೊಂಜಿ ಶೋ ಆವಡು ನಾಂಡ ಆ ಬಜರಂಗ ಬಲಿ ನಾಟಕದ ಟೈಟಲ್ ಬಿಡುಗಡೆ ಅನ್ನಗನೆ ಕೃಷ್ಣನ್ನಗಲ ಎಂಕಲ ಮಸ್ತ್ ಚರ್ಚೆ ಆಯ್ತಂಡಿ. ಕೃಷ್ಣನ ಬಜರಂಗ ಬಲಿನ ಪುದರಿದೀತಾರೆ ನಮ್ಮ ದಕ್ಷಿಣ ಕನ್ನಡ ಕಾಸರಗೋಡು ಮಾತ ಗೊತ್ತುಪ್ಪು ಹಿಂದೂ ಮುಸ್ಲಿಂ ಒಂದು ಜಾತಿ ಒಟ್ಟಿಗೆ ಅದು ಒಂಜಿ ಪೂಜಾರ್ದ ಮಿತ್ತೆ ನಾಟಕ ಒಂಜಿ ತಿಕ್ಕಡ ಅಭಿನಯ ಮಲ್ಪೋಡು ನನ್ನ ಬಜರಂಗ ಬಲಿ ಅದು ಪಡ ಅತ್ತ ನನ್ನ ಒಂಜಾತಿ ಸಂಘಟನಾತ್ಮಕವಾದ ನಾಟಕವನ್ನು ಮಲ್ಪುನಾಗ ಒಂಜಾತಿ ವಿರೋಧಲ್ಲಿ ಬರ್ಪುಂಡು ಅವಾಗ ಬಜರಂಗ ಬಲಿ ಪುದರಿದಿನಾಗ ಕೃಷ್ಣನಡ ಸುರುಕಾದ ಬಂಡ ಟೈಟಲ್ ಒಂಜಿ ಚೇಂಜ್ ಮನ್ಪಲೆ ಕೃಷ್ಣನ ಇಜ್ಜೆ ಚಂದ್ರ ನಾವು ಕತೆ ಇರ್ ತೂಲೆ 5 ಬೊಕ್ಕ ಪನ್ಲೆ ಇರು ಅಂಡಲ ಟೈಟಲ್ ಚೇಂಜ್ ಮಂತನ ಎಡ್ಡೆತ್ತಿನ ಎಂಕ್ಲೆಗ ಇನ್ನು ಪುದರ್ ಮೆನ್ಷನ್ ಮನ್ಪೇರ್ನೆ ಪೋಡಿಗೆ ದಯಬಣ್ಣ ಎಂಕ್ಲೆ ಏರಿಯಾ ಅಂತ ಹಂಚೊಂಡು ದಯಬಣ್ಣ ಹೈಯೆಸ್ಟ್ ಮುಸ್ಲಿಮ್ಸ್ ಉಪನಂಚಿನ ಏರಿಯಾ ಆಂಡ ಆ ಕತೆನಿ ಎಂಚ ಮಲ್ತೇರಿಂದ ಪಂಡ ಐಟೆ ಮುಸ್ಲಿಮ್ಸ್ ಅತ್ತೆ ಏರುತುಂಡಲ ಆ ನಾಟಕವನ್ನು ವಿರೋಧ ಮಲ್ಪಾಯರು ಅಂಚಿತ್ತಿನ ಒಂಜಿ ನಾಟಕವನ್ನು ಸಮಾಜ ಕೊಡ್ತಾರೆ ಕೃಷ್ಣನ ಇನಿ ಬಜರಂಗ ಬಲಿ ನಾಟಕ ಪ್ರಾರಂಭ ಹಂತೋಡು ಆವಡನಾಂಡ ಪ್ರಥಮ ಪ್ರಯೋಗ ಆವಡನಾಂಡ ಐಕಾತಿನ ಭಂಗ ಎಂಕ್ಲೆಗೆ ಸಂಘಟಕರೇ ಗೊತ್ತು ಪ್ರವೀಣ್ ನಾವು ಗೊತ್ತುಂಡ ಐತ ವಿಷಯ ಮ್ಯೂಸಿಕ್ ದಯನ್ ಪಂಡ ಮುದುಂಗಾರ ಕಟ್ಟ ಪರಿಸರ ಪ್ರಥಮ ಪ್ರಯೋಗ ಆ ಪೊರ್ತುಡು ಸರಕಾರದ ಆದೇಶ ಇತ್ತಂದ್ರೆ 10 ಗಂಟೆದ ಒಳಗೆ ಕಾರ್ಯಕ್ರಮ ಮುಗಿಯೋಡು ಪಂಡದು ಆಂಡ ಸುರೂತ ಪ್ರಯೋಗ ಒಂಜಿ ಬೇತೆ ಅವತ್ತನ್ನು ಎಂಕುಲು ವರ್ಷ ಇಡೀ ಐನೊಂಜಿ ಬೆಂದಿದೆ ಎಂಕಲ್ನ ಕ್ಲಬ್ದ ಮಂದಿರದ ಒಂಜಿ ವಾರ್ಷಿಕೋತ್ಸವ ಆವಡು ಪನ್ಪಣ್ಣೆಲಿಟ್ಟು ಐಕೊಂಜಿ ಮೂಜಿ ತಿಂಗಳದ ಪ್ರಯತ್ನ ಬೇತೆ ಐಕಾತ ಒಂಜಿ ಜನಕೊಳ್ಳ ಒಂಜಾತಿ ಜನಕೊಳ್ಳ ಪಣವನ್ನು ಸಂಗ್ರಹ ಮಾಡ್ತಂದು ಎಂಕ್ಲೆಗಳ ಒಂಜಿ ಆಸೆ ಉಪ್ಪುಂಡು ಯಶಸ್ವಿ ಕಾರ್ಯಕ್ರಮ ಮಲ್ಪೋಡು ಯಶಸ್ವಿ ನಾಟಕ ಓಡುಂದು ಆ ಪೊರ್ತುಗು ಸರಕಾರದ ಆದೇಶ ಇತ್ತಂದ್ರೆ 10 ಗಂಟೆದ ಒಳಗೆ ಕಾರ್ಯಕ್ರಮ ಉಂತ ಓಡುಂದು ಆಂಡ ಎಂಕ್ಲೆ ಬಾರಿ ಮನಸ್ಸಿಗೆ ಬೇಜಾರಂಡು ಉರುವಷ್ಟೋರು ಕುಡ್ಲಾರ್ದೆ ತೊಕ್ಕೊಟ್ಟು ಹಸೆಗೋಲಿ ಮುಟ್ಟ ಮಾತ ತಿಕ್ಕಿಡ್ಲ ಕಾರ್ಯಕ್ರಮನು ಉಂತವನು ಬತ್ತೀರು ಆಂಡ ಮುದುಂಗಾರ ಕಟ್ಟೆ ಎತ್ತಿನಾಗ ಏನೆಲ್ಲ ಎತ್ತು ಬಂಡೇರಿ ಕಾರ್ಯಕ್ರಮ ನಿಲ್ಲಿಸ್ಬೇಕಪ್ಪ ಯಾಕಂದ್ರೆ ಸಮ ಆಗ್ತಾ ಬಂತು ಎಲ್ಲ ಕಡೆ ನಿಲ್ಲಿಸಿ ಆಯ್ತು ಒಂದು ಆಂಡ ದಾದನ ಮನಸ್ಸಿಗೆ ಬೇಜಾರ ನಾಟಕ ಶುರು ಆದ್ರೆ 10 ಗಂಟೆ ಶುರು ಆಡಿತ್ತು ನಾಟಕ ಶುರು ಆನ 11:30 ಗಂಟೆ ಎಂಕ್ಲ ಒಂಜಾತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇತ್ತು ನಾವು ಅನಗನೆ ಲೇಟ್ ಆಂಡು ಪ್ರಥಮ ಪ್ರಯೋಗ ಉಂತಾಯರ ಎಂಕ್ಲೆ ಮನಸ್ಸು ಬರ್ಪುಜ್ಜಿ ಒಂಜಿ ವೇಳೆ ಕಾರ್ಯಕ್ರಮ ಉಂತಾನಂದ ಯಶಸ್ವಿ ಆದ ಪ್ರಯೋಗ ಆಪುಜ್ಜಿ ಅಂಚಾತು ದಾದ ಮನ್ಪುನಿ ಯಾನು ಏರ್ನೆಲ್ಲ ಬಂದಿಜ್ಜಿ ಹುಲೈಪೋದು ಎಂಕಲ್ನ ಸಾನ್ನಿಧ್ಯದ ದೇವರಡ ಅಡ್ಡ ಬುರ್ದು ನಟ್ಟುಂದ ಈತ ಸಮಯಗೂ ಎಂಗ್ಲಿ ಈತ ಕಾರ್ಯಕ್ರಮ ಅಂತಂದಲ್ಲ ವೈಕಲ ಒಂಜಿ ಒಡಕ ಆತಿಜಿ ಇನ್ನಿತ ದಿನತ್ಲದ ಅಲ ಒಂಜಿ ತೊಂದರೆ ಅವರ್ಲೆಕ್ಕ
ನಾಟಕ ಯಶಸ್ವಿಯಾದ ಪ್ರಯೋಗ ಆವಡು ಎಂಕ್ಲೆಗ್ಲ ಮತ್ತಿನಕ್ಲೆ ಮಾತೆರೆಗ್ಲ ಖುಷಿ ಆವಡೊಂದು ದೇವರ ನಟ್ಟೊಂಡ ಐಕಾದು ಪರಕೆಲ್ಲ ನೆಂತೊಂಡೆ ಆಂಡ ಆ ಪೊರ್ತುಕು ಪೊಲೀಸ್ನಕ್ಲು ಬತ್ತೇರು ನಾಟಕನು ಉಂತಾವದು ಪಂಡೇರು ಇಜ್ಜಿ ಇತ್ತು ಅರ್ಧ ಗಂಟೆ ಒಪ್ಪನಿ ಶುರು ಆಯ್ನ ಸ್ಟಾರ್ಟ್ ಆದ ಮಸ್ತ್ ಬರ್ತಾನೆ ಅರ್ಧ ಗಂಟೆನ ಮುಗಿಯುನು ಅಂಚನೆ ಬಂದ 5 ಬೊಕ್ಕ ಮಸ್ತ್ ಡಿಪಾರ್ಟ್ಮೆಂಟ್ ದಾಖಲು ಬತ್ತೇರು ಮಾತೆಲ್ಲ ಮ್ಯಾನೇಜ್ ಮಾಡ್ತಂದ ಯಾನತ್ತು ಆಯ್ತಾ ವಿಷಯ ಹೆಂಗೆ ಬತ್ತು ಪಂಡೇರು ನಾನಲ್ಲ ಎಂಗ್ಲ ಅಧ್ಯಕ್ಷರು ఆయన ಮಾತ ಮ್ಯಾನೇಜ್ ಮಾಡ್ತಂದು పోయారు ಎಂಗ್ಲ ನಿಲ್ಲಿಸ್ತೇವೆ ಸ್ವಲ್ಪ ಹೊತ್ತು ಪಂಡದೆ 2.5 ಗಂಟೆ ಮುಟ್ಟ ಯಶಸ್ವಿ ಪ್ರದರ್ಶನ ಆ ಪೊರ್ತುದ ಆಂಡು ಐತ ನಿದರ್ಶನವಾದಿ ಇನಿ ಬಜರಂಗ ಬಲಿ 150 ವರ್ಷ ಕರಿನಂದೆ ತೋಜುಂಡು ಅಂಡ ಆ ನಾಟಕ ತೂಯಿನ ಎಂಗ್ಲಿಗೆ ಮಸ್ತ್ ಖುಷಿ ಆತಂದ ఆయన ಬಂದ ಪುದರ್ಗ್ ತಕ್ಕ ಐಟು ಯಾನೆ ಪಂಡಿಲೆಕ್ಕ ನಾಟಕ ಕೊಟ್ಟು ಇಜ್ಜಂಡು ಮಾತ ಧರ್ಮಗುಲ ಈ ಸಮಾಜೋಡು ಎಂಚಿನ ಅವೊಂದು ಪನ್ಪನ ಒಂಜಿ ಘಟನೆನ ನಾಟಕ ಕೊಡ್ತಾರೆ ಕೃಷ್ಣನ ನಿಜವಾದ ಮಸ್ತ್ ಖುಷಿ ಆತಂಡು 5 ಬೊಕ್ಕ ಯಶಸ್ವಿ ಪ್ರಯೋಗ ಅಲಾಂಡು ಶಾರದಾರ್ಸಿಗೆ ಬೋಡಾದು ಯಾನು ಎತ್ತೋ ಎಂಕಲ್ನ ಮುಡಿಪುದ ಪರಿಸರೋಡಾದಪ್ಪು ಬಾಕಿ ಟಿಕೆಟ್ ಆದಪ್ಪು ಎತ್ತೋ ಜನಕಲ್ಲ ನಿಷ್ಠ ಕಟ್ಟೊಂಡ ಉಂಡು ದಯನ್ ಬನ್ನಿ ಎಂಕ್ಲೆಗೆ ಒಂಜಿ ಹ್ಯಾಬಿಟ್ ಒಂಜಾತ್ ತಂಡದ ನಾಟಕವನ್ನು ತೂಪುನಂಚಿನ ಆ ನಾಟಕವನ್ನು ತೂದು ಕೆಲವು ಟಿಕೆಟ್ ಬಂದ್ಬೇರೆ ಚಂದ್ರ ನಾಟಕ ಹೂ ಎಡ್ಡುಂಡು ಈ ಸರಿ ಅಪ್ಪಗ ಏನೇನು ಸೆಲೆಕ್ಷನ್ ಮಲ್ಪೇರುಂಡು ಈ ಸರಿ ಇಂದು ಎಡ್ಡುಂಡು ಎಡ್ಡೆಜಿನ ಶಾರದಾರ್ಸ ನಾಟಕ ಎಡ್ಡೆಜಿನ ಇಲ್ಲ ಪನ್ಯಾರುಂಡು ಎಡ್ಡೆಜಿ ಈ ಸರ್ತಿದ ಚೂರು ಬೋರ್ ಆತನಂದು ಆಂಡ ಅಂಚಿತನ ಪನ್ಯಾರ ಅವಕಾಶ ಬೈಜಿ ಎಂಕ್ ಒಂಜಿ ತಿಕ್ಕ ನಾಟಕ ಬುಕ್ಕಿ ಮಲ್ಪನಾಗ ಬೇತೆ ತಿಕ್ಕದ ನಾಟಕ ಬುಕ್ ಆತಂದೆ ಐನೇನು ಬದಲಾವಣೆ ಮಲ್ತೆ ಬೇತೆ ತಂಡದ ನಾಟಕ ಐನೇನು ಬದಲಾವಣೆ ಮಲ್ತದ ಶಾರದಾರ್ಸ್ತ ಮಲ್ಪೋಡು ಬಂಡೆ ಆ ಪೊರ್ತುಡು ಎಂಕ್ ಮಸ್ತ್ ದಾನೆ ನಿನ್ನ ಕುಟುಂಬದಕ್ಲ ಆಕ್ಲ ಶಾರದಾರ್ಸ್ತಕ್ಲು ಬೇತೆ ಟೀಮ್ ಉಂಡತ ಮಾರ ಈತ್ ಅಂಚಾದಿ ಯಾನು ಏತೋ ನೆರಡೆಲ್ಲ ಕೇಂದೆ ದಯನ್ ಬಂಡ ಯಾನಪ್ಪ ಪಂಡೆ ನಿಕ್ಳಿಗೆ ನಾಟಕದ ಕೆಲವು ಗಂಧಗಾಲಿ ಗೊತ್ತು ಪೂಜಿ ಎಂಕ್ಲ ನಾಟಕನು ಸ್ಟಾರ್ಟಿಂಗ್ ಇರೋದು ಲಾಸ್ಟ್ ಮಟ್ಟ ತೂತು ಐಟ್ ಎಡ್ಡು ಹಾಲು ಒಂದು ತೂತ ಅಂಚಾದ ಸಮಾಜವು ಒಂಜಿ ಏನು ದಯನ್ ಪಂಡ ಇನಿ ಒಂಜಿ ಶಾರದಾಸ್ತ ನಾಟಕನು ಕಂಡನಿ ಬಿಡದಿ ಅತ್ತ ನನ್ನ ಫ್ಯಾಮಿಲಿ ಕುಳಿದು ತೂಪನಂಚಿನ ನಾಟಕ ದಯನ್ ಪಂಡ ಒಂಜಿ ಕೆಲವೊಂಜಿ ಏರಿಯಾಲ ಉಪ್ಪುಂಡು ಡಬಲ್ ಮೀನಿಂಗ್ ಮಾತ ಮಸ್ತ್ ಲೈಕ್ ಮನ್ಪುನಕ್ಲು ಪೇರು ಆಂಡ ದಕ್ಷಿಣ ಕನ್ನಡ ಜಿಲ್ಲೆ ಈಕರಾಡು ಡಬಲ್ ಮೀನಿಂಗ್ ಅಂತ ಫ್ಯಾಮಿಲಿ ಕುಳಿದು ತೂಯಾರೆ ಬಾರಿ ಒಂಜಿ ಅಭಾಸ ಆಪುಂಡು ದಾದಾನ ಒಂಜಾತ್ ಡಬಲ್ ಮೀನಿಂಗ್ ಬಂದಾಗ ಮೊನೆ ತೂಪುನಿ ಆನ್ ಬಂಜನಕ್ಲು ಅವು ಮಾತೊಂದು ತುಯ್ಯರನೆ ಒಂದು ಎಂದು ನಾನು ಅಂಚಿತ್ತಿನ ಒವೇ ಒಂಜಿ ನಿದರ್ಶನಲು ಈ ನಾಟಕ ಕೊಡಿಚ್ಚಿ ದಯನ್ ಪನ್ನಂದು ಎಂಕ್ ಮಸ್ತ್ ಖುಷಿ ಅಂಚಾದ ಶಾರದಾ ಆರ್ಸಿ ಇನಿ ಈ ಮಟ್ಟಕ್ಕೆ ಬರೆಯರ ಕಾರಣ ಕಲಾವಿದರು ಬೊಕಲಾತಿ ಜಿಂಜೊಂದುಲ್ಲೇರು ಕೃಷ್ಣನ ನಾನೊಂಜಿ ದೇವರ ಎತ್ತಾರ್ನಾಂಡ ಮೂಜಿನ ತಂಡವನ್ನು ಕಟ್ಟೋಡು ಎನ್ನೊಂಜಿ ಭಿನ್ನಾಯ ದಯನ್ ಪಂಡ ಕಲಾವಿದರು ಉಂತಿನ ನೀರಾದು ಪೆರ ಬಲ್ಲಿ ಒಂಜಾತ ತಂಡೋಲೆಡು ಉಲ್ಲೇರು ಅದಲ್ಲ ಬದಲು ಆ ಒಂದು ಪೆರ ಅವು ಸಹಜ ಏರೆಗೆ ಎಂಚ ಬೋರ್ಡ್ ಒಂದು ಆನಾಗ ಆಕೆ ಬೋರ್ಡ್ ಅಪ್ಲಾಗ ದೇವರ ತಂಡಗು ಜನಕ್ಲೆಲ್ಲ ಎತ್ತೋನಗ್ರಿ ಇನಿ ನನ್ನೊಂಜಿ ಭಿನ್ನಾಯ ಸಾಧ್ಯ ಆನಂದ JPNL ಪ್ರಕಾಶನ್ನೆಲ್ಲ ನಾಟಕಡು ಇತ್ತ ಅಭಿನಯ ಮಲ್ಪೋಡು ದಯನ್ ಬಂದ ನಿಕ್ಲೇನಿಂದ ಇತುಯರೆ ಎತೋ ಜನಕ್ಕಲು ಎಂದ ಎತೋ ಜನ ಚರ್ಚೆ ಮಾಡ್ತಾನುಂಡು ಭಟ್ರ ಬೈಲು ಬಂದ್ಪೊಂಜಿ ಪ್ರದೇಶ ನಾಟಕ ಆನಾಗ ಪ್ರಕಾಶನ್ ಒಂಜಿ ಲೆಪುಡ ಓಡೊಂದು ಮಸ್ತ್ ಸರಿ ಎಂದ ಪಂಡೇರು ಪ್ರಕಾಶನ್ನೇ ಬರೋಡು ಲಾಸ್ಟ್ ಮಟ್ಟಲ್ಲ ಬರ್ಪೇರು ಎಂದೇ ಪಂಡ ಲಾಸ್ಟ್ ಮೂಮೆಂಟ್ ಆಯ್ ಜಾರಿಗೆ ಬರ್ಯಾರ ಶೂಟಿಂಗ್ ದಯ ಬಂದ ಮಾತೆಲ್ಲ ವೃತ್ತಿದ ಪಿರೋಡು ಉಪ್ಪುನಾಗ ದಾಲ ಮಲ್ಪೇರ ಆಪುಜಿ ಅಂಚಾದ ಉಪ್ಪುನಾಗ ಸಾಧ್ಯ ಆನಂದ ಅಭಿನಯ ಮಲ್ಪೇರ ನಿಖಲ್ ಇತ್ತರ್ನಾಂಡ ಎಡ್ಡೆ ದಯ ಬಂದ ಆಪುಜಿ ನಿಖಲ್ನ ಬಿಸಿ ಶೆಡ್ಯೂಲ್ಡ್ ಆಪುಜಿನ ಗೊತ್ತುಂಡು ಬೊಕೊಂಜಾತ್ ಘಟನೆ ಪುಣ್ಯಕೋಟಿ ಪರಿಸರಡು ಒಂಜಿ ನಾಟಕ ಆನಾಗ ಅವಳು ಒಂಜಿ ಸಮಯಡ್ ವ್ಯತ್ಯಾಸ ಆನಾಗ ಆಯ್ತ ಬೇನೆ ಬೇಜಾರು ನಿಕ್ಲಿಗೆ ಮಸ್ತ್ ಎಂದು ಆದಪ್ಪು ಅಂಡ ಆಯ್ತ ಬಗ್ಗೆ ಯಾ ನಿಕ್ಲ ಕ್ಷಮೆಗೆ ಏನು ದಯನ್ ಬಂದ ಒಂಜಿ ನಾಟಕನು ನಮ್ಮ ಒಂಜಿ 8 ಗಂಟೆಗೆ ಬಂದ 9 ಗಂಟೆ ಮುಟ್ಟ ಜನಕ್ಕಳು ಕಾಪುವೆರು 5 ಬೊಕ್ಕ ಕಾಪುನಾಗ ಅಕ್ಲೇನಲ್ಲ ತಾಳ್ಮೆ ತಪ್ಪುಂಡು ಸಂಘಟಕರನ್ನೆಲ್ಲ ತಾಳ್ಮೆ ತಪ್ಪುಂಡು ದಾದನ ಪ್ರಕಾಶನ್ ಯಾನಿ ಮಸ್ತ್ ದೂರ ಹೊಡಿತಾನದವರ ಆಡ ಆತ್ ತಾಳ್ಮೆ ತಪ್ಪನಲ್ಲ ಕತ್ತೆ ಇಟ್ಟನ್ನು ನಾಟಕ ತೂಯಿ ಬೊಕ್ಕ ಅಯ್ನ ಮಾತೆಲ್ಲ ಮರೆತು ಬಿಡ್ತೇರು ದಯಮಾಡಿ ಆಯ್ತಾ ಸಂಘಟಕರ್ಲ ಮನದಲ್ಲಿಂದ ಪಂಡೇರಿ ಚಂದ್ರ ನಾಟಕ ಭಾರಿ ಅಡ್ಡೆ ಆತನ ಯಾನ್ ಕೋಡೆ ಪಾತ್ರನಗದಾಲ ಬೇಜಾರದಪ್ಪು ಅಂಡ್ ಇನ್ನು ಮನಸ್ಸರಿ ದಿವನರ್ಸಿಪನ್ ನಾಟಕ ಸೂಪರ್ 5 ಬೊಕ್ಕಲ ಅವಕಾಶ ಕೊಡ್ತೇರು ಅಂಡ ಅಲ್ಪ ಮಲ್ಪೇರ ಸಾಧ್ಯ ಆಯ್ಜಿ ಅರೆ ಒಂಚೂರು ಹುಷಾರಿ ಜನರ ಸಾಧ್ಯ ಆಯ್ಜಿ ಅಂಜಾತ್ ಒಂಜಾತ್ ಎಂಗಲ್ ಅಲ್ಪಲ ಶಾರದಾ ಹಸ್ತ ಸಪೋರ್ಟರ್ಸ್ ನಕ್ಲು ಉಳ್ಳೇರು ನನ್ನ ದುಂಬುಗಳ ಯಶಸ್ವಿಯಾದ ಪ್ರದರ್ಶನ ಆವಡು ಈ ಸರ್ತಿದ ನಾಟಕ ಪುದರೆ ಡಿಫ್ರೆಂಟ್ ಉಂಡು ಎನ್ನ ಫ್ಯಾಮಿಲಿ ಎನ್ನಡಗೊಬ್ಬರ್ಚಿ ಒಂದು ನಿಜವಾದ ನಾಟಕನ ಪುದರ ಟೈಟಲ್ ತುನಗನೆ ಮಲ್ಪು ಗಾಂಡ ಯಾಪನ್ ದಯನ್ ಬಂದ ಈ ಸರ್ತಿದ ಅಷ್ಟಮಿದ ಪೊರ್ತುಡು ಯಾನೆ ಹೊಸ ನಾಟಕವನ್ನು ಪ್ರಯೋಗ ಮಲ್ಪೊಡು ಪಂಡ ಅಷ್ಟಮಿದ ಮುರುಗನ್ ಕಟ್ಟೆರ್ ಪ್ರಥಮ ಪ್ರಯೋಗ ಕೊರೋಡು ಪಂಡ ದಾಂಡ ಸಾಧ್ಯ ಆಪುಜಿ ಬಂದೇರು ಮುರನ್ JPNL
ತೊಂದರೆಜ್ಜಿ ನೆಕ್ಸ್ಟ್ ಇಯರ್ಡ್ ಎಂಕಲ್ ಕೊರ್ಪ ಈ ಸರ್ತಿಲ ಮುದುಂಗಾರ್ ಕಟ್ಟೆ ಅಂಚಿನ ಮುಡಿಪದ ಪರಿಸರಡು ರಡ್ಡ್ ತಂಡಗಳ ಅವಕಾಶವನ್ನು ಕೊರ್ತ ನನ್ನ ದುಂಬುಗಳ ಇಂಚಿತನ ಅವಕಾಶ ಕೊರಿಯರೆ ನಿಕ್ಕುಳು ಅಂಚಿತನ ನಾಟಕವನ್ನು ಸಮಾಜ ಕೊರ್ಲೆ ಆ ತನಕ ಸಮಾಜ ನಮ್ಮನ್ನು ಮಾತೆರೆಲ್ಲ ಲೈಕ್ ಮನ್ಪುನು ಅವಕಾಶ ಬೊಕ್ಕಲಾತೆ ತಿಕ್ಕುನು ಪನ್ನೊಂದು ಈ ಒಂಜಿ ಕಾರ್ಯಕ್ರಮಗಳು ಎತ್ತಿನಕ್ಕೆ ನಿಕ್ಲೆ ಮಾತೆರೆಗಳ ಪ್ರೀತಿ ಸೊಲ್ಮೆಲಿನ ಸಂದಾಯತ ಮಂತೊಂದು ಎನ್ನ ರಡ್ಡು ಪಾತ್ರ ಮುಕ್ತಾಯ ಮಾಡ್ತೀನಿ. ಕುರ್ಲ ಮದಿಪುನ ಪಟ್ಟಣಂಚಿತ್ನ ಚಂದ್ರಾಸನ್ನಗ ಉಡಲದಿಂಜಿನ ಸೊಲ್ಮೇಲು ನನ್ನ ಮತ್ತರ್ಮೆದ ಮಿತ್ ಯುವ ನಿರ್ದೇಶಕರ ನಂಚಿತ್ನ ಸಾತ್ವಿಕ ರೈಕಲು ಮಲ್ತದೆ ರಡ್ಡು ಮದಿಪದ ಪಾತ್ರನೆಗಳೊಟ್ಟಿಗೆ ಪಟ್ಟ ನೋಡೋದಕ್ಕೆ ಏನೋದಿಲ್ಲ. ಫಸ್ಟ್ ಆಫ್ ಆಲ್ ನಾನು ಇಡೀ ಲೆತ್ತದ ಒಂಜಿ ಗೌರವ ಕೊರ್ನೇಕ್ ಮೇಸ್ಟ್ರಿಗೆ ಬೊಕ್ಕ ಜೆ ಪಿ ಅಣ್ಣಗ ಇಡೀ ಶಾರದಾ ಆರ್ಟ್ಸ್ ತಂಡಗಳ ಆ್ಯಂಡ್ ಥ್ಯಾಂಕ್ ಯು ಮಾಡಲ್ಲ. ನಾನು ಏಪಲ ಒಂಜಿ ವಿಷಯ ವಿಲಿವ್ ಮನ್ಪೆ ನಮ್ಮ ಏಪಲ ಒಂಜಿ ಬೇಲೆನ್ ಶುರು ಮನ್ಪನಾಗ ನಮ್ಮ ಇಂಟೆನ್ಷನ್ಸ್ ಆವಡ ಆ ವಿಷಯದ ಮಿತ್ತಿಪ್ನ ಭಕ್ತಿ ಏತಿ ಕರೆಕ್ಟ್ ಉಂಡೋ ಆಯ್ತು ರಿಸಲ್ಟ್ ಏಪಲ ಆತಿ ಕರೆಕ್ಟ್ ಆದಿಪ್ಪುಂಡು ಅಂಚಾದ ನಾನು ಪ್ರತಿಯೊರೇನ ಮೋನೆಡ ಆವಡ ಒಂಜಿ ಭಕ್ತಿತ್ವನಾಗ ಈ ಕಲೆತ ಮಿತ್ತಿಪ್ನ ಭಕ್ತಿತ್ವ ನನಗೆ ನಿಜ ಮಸ್ತ್ ಖುಷಿ ಅಂಡ್ ಬಿಕಾಸ್ ಪೂರ ಒಂಜಿ ದೇವಸ್ಥಾನದ ಶುರು ಮಂತದ್ದು ಅಂಚಾದ ಈ ರಡ್ಡು ನಾಟಕಲ ಈಡೆ ಮುಟ್ಟ ಶಾರದಾ ಆರ್ಟ್ಸ್ಗೂ ಈ ಇಂಚಿನ ಮಟ್ಟದ ಸಕ್ಸಸ್ ಕೊಡ್ತುಂಡೋ ಆಯ್ತು 100 ಪಟ್ಟು ಜಾಸ್ತಿ ಕೊಡ್ದು ಪೂರೆಲ್ಲ ಮನೆ ವಾತಾವರಣ ಯಾಕೆ ಏನೋದಿಲ್ಲ. ಮತ್ತೆ ಇಲ್ಲ ಮದಿಪುನ ಪಟ್ಟಂಡಾರಿ ಇರೆಗಳ ಸೊಲ್ಮೇಲು ಅಂಜನೆ ಮಾತ ಭಿನ್ನಾದಿಗದ ಗದ್ದುಗಡೆ ಉತ್ತೊಂದು ಇತ್ತು ಪೊರ್ತು ತಾಳ್ಮೇಡೆ ಕೆತ್ತಿಕೊರ್ನಂಚಿನ ಮಾತೆರೆಗಳ ಮಾತ ಭಿನ್ನರೆಗಳ ಉಡಲ್ದಿಂಜಿನ ಸೊಲ್ಮೇಲು ಅಂಚನೆ ಶಾಮಿಲ್ ಬಂಗೇರ ಬೇರೆ ದಯಮಲ್ತದೆ ಮತ್ತರ್ ಮೇಲೆ ಬಿತ್ತು ಬರೋಡು ಮದಿನ ಅಂಚನೆ ಚಲನಚಿತ್ರ ನಟೆ ಅಂಚನೆ ಬರೋಡು ಭಿನ್ನದಲ್ಲ ಮಿತ್ತು ಬದದು ಶಾಲೆನ ಬದುತ್ತದೆ ಒಂದು ಲೇಸಿಗೆ ಮೌಕೆ ಹಿಡಿದುಕೊಂಡು ಭಿನ್ನದಲ್ಲ ಇಲ್ಲ ದಯಮಲ್ತದೆ ಮತ್ತರ್ ಮೇಲೆ ಮಿತ್ತು ಬದದು ಶಾಲೆನ ಬದುತ್ತದೆ ಮೌಕೆ ಹಿಡಿದುಕೊಂಡು ಭಿನ್ನದಲ್ಲ ಅಂಚನೆ ಶಾರದಾ ಕೂಟದ ಕಲಾವಿದರಾಯಣ ಅಂಚಿನ ಶ್ರೀಯುತ ರಾಜೇಶ್ ಮುಗುಳು ದಯಮಲ್ತದೆ ಮತ್ತರ್ ಮೇಲೆ ಮಿತ್ತು ಬರೋಡು ಭಿನ್ನದಲ್ಲ ಅಂಚನೆ ಶಾರದಾ ಕೂಟದ ಐಸಿರಿ ಕಲಾವಿದರ ಕೂಟದ ಸದಸ್ಯರಾಯಣ ಅಂಚಿನ ಶ್ರೀಯುತ ರವಿ ರಾಮಕುಂಜ ದಯಮಲ್ತದೆ ಮತ್ತರ್ ಮೇಲೆ ಮಿತ್ತು ಬರೋಡು ಭಿನ್ನದಲ್ಲ ದಯಮಲ್ತದೆ ಶಾಮಿಲ್ ಬಂಗೇರ ರಡ್ಡು ಮಲ್ಲ ಮಲ್ಲ ಕೊಲುಪುನ ಜೋಕುಲ್ ಪಾತ್ರ ತಪ್ಪಾಪಡು ಇಡೀ ತಂಡಗೆ ಎನ್ನ ಪರವಾದ ಆಲ್ ದಿ ಬೆಸ್ಟ್. మరి వంగడు రడ్డు బండ లెక్క ఉంది రడ్డే పాతిరేరి ఉడలు దింజిన సొల్మెలు దయమల్తది ప్రకాಶ್ ಅಣ್ಣ ಈ ವರ್ಷ ಹೊಸ ಪಯಣಕ್ಕೆ ಪದ್ಧತಿ ಒಂದಿಲ್ಲ ರಡ್ಡು ಪಾತೆರಡು ಭಿನ್ನೈತೊಂದಿಲ್ಲ. ಮಾತೆ ನಮಸ್ಕಾರ ಪಂಟದಾಲಜಿ ಪಂಪನಕಲ್ ಪೂರ ನಮ್ಮ ಮಿತ್ರರು ಮಾತ ಶುಭ ಆಶೀರ್ವಾದ ಕೊರಿಯರು ದೇವರನ ಆಶೀರ್ವಾದ ಎಕಡೆ ಆತಂಡು ಮಸ್ತ್ ಖುಷಿ ಒಂದುಂಡು ಐದು ಮಲ್ಲ ದಾಲಜ್ಜಿ ಈತ ವರ್ಷದೊಂಜಿ ಪಯಣ ಇನ್ನು ಕೊಡೊಂಜಿ ಹೊಸ ಪಯಣ ಇನ್ನಿದು ಬೊಕ್ಕ ಪ್ರತಿ ವರ್ಷ ಎಲ್ಲ ಹೊಸ ನಾಟಕ ಬಂದಾಗ ಸುರುಡ್ದೆ ಸ್ಟಾರ್ಟ್ ಮಾಡ್ತು ನಮ್ಮ ಇತ್ತೆ ದಾದಾತ್ರ ಇನ್ನು ಪೂರ ಮರತುಕ್ಕೋಡು ದುಂಬದ ಸಕ್ಸಸ್ ಬೇತೆ ಇನ್ನಿದು ಹೊಸ ನಾಟಕ. ಸೊ ಮಸ್ತ್ ಜನ ಸಂಘಟ ಮಿತ್ರರು ಬೈದರು ಅಕ್ಲೆ ಮಾತ ಇಡೀ ತಂಡದ ಪರವಾದಂಚಿನ ವೈಯಕ್ತಿ ಪರವಾದ ಉಡಿನ ಸೊಲ್ಮೆ ಸಂದೇತ ಮಂತಂದಿಲ್ಲ ಯಾಪಣ ನಿಖಿಲ್ ಕೊರೋನಚ್ಚಿನ ಪ್ರೋತ್ಸಾಹ ಇನ್ನು ಎಂಕಲು ಮೂಲು ಈತ ಮಲ್ಲ ಒಂದು ಸಕ್ಸಸ್ ಕೊರೋನಾ ಆತ ನಿಂಚಿನ ಆಯರಣ ಸಾಧ್ಯ ಆತೀನಿ ಅಂಜ ಪಿರೊಂಜಿ ನಮ್ಮ ಕಲಾವಿದರೆ ಪನ್ಪುರಂಜದ ಬಂಡ ಇನಿ ನಮ್ಮ ಹೊಸ ನಾಟಕದ ಮೂರ್ತಾಂಡು ಬಹುಶಃ ನಮಗೊಂದು ಮಲ್ಲ ಖುಷಿತ ವಿಚಾರದ ಬಂಡ ಈ ಸತಿ ನಮ್ಮ ಶಾರದಾಸದ ನಾಟಕನು ನಮ್ಮ JP ತಿಮ್ಮಿನ ರಚನೆ ನಿರ್ದೇಶನ ಮಂತಂದುಳ್ಳೇರು ನಾನು ದಾಯ ಪಂಪನ್ ಬಂಡ ಒಂಜಿ ವ್ಯಕ್ತಿ ಒಂದು ಸಕ್ಸಸ್ ತಿಕ್ಕಿಬೊಕ್ಕ ಪಿರೋ ತೂಪುನಕ್ಲು ಮಸ್ತ್ ಕಮ್ಮಿ ಒಂಜಿ ಸಿಂಹ ಅವಲೋಕನ ಪನ್ಪ ನಮ್ಮ ಪಿರೋ ತಿರ್ಗು ತೂಪು ಜನಮ್ಮ ಆಂಡ ಇನ್ನು ತೂದು ನಮ್ಮ ಮುಲ್ಪ ದಾದ ಇನಿ ಯಾನ ಅವಾರ್ಡು ಒಂಜಾತ ಬೇತೆ ಬೇತೆ ಕಲಾವಿದರು ಅವರು ದಾದ ಅವು ತಿಕ್ಕದ ಅವು ನಮ್ಮ ಶಾರದಾಸ್ ಕೃಷ್ಣಂಡೆ ಕೊಡ್ತಾನೆ ಜನ ಭಿಕ್ಷೆ ಅವು ಮುಲ್ಪಡ್ದು ಸ್ಟಾರ್ಟ್ ಆತೀನಿ ಮಾತ ಮುಲ್ಪಡ್ ತಿಕ್ಕಿದೀನಿ ಮಾತ ಏತು ಜನದ ಪರಿಚಯ ಆದಪ್ಪು ನಮಕ್ ಅವು ಮಾತ ಮುಲ್ಪಡ್ದು ಸ್ಟಾರ್ಟ್ ಆತು ನಾವು ಸೊ ಇನಿ ಆತ್ಮಲ್ಲ ಸಕ್ಸಸ್ ಒಂಜಿ ಸಿನಿಮಾಡದು ಒಂಜಿ ಮಲ್ಲ ಪುದರ ಆಂಡಲ್ಲ ಇಜ್ಜಿ ಯಾನ್ ನಾಟಕದ ಬೈದಿನಿ ಮುಲ್ಪನ ನಾಟಕ ಕೂಡ ಮಲ್ಪಡು ಅವ ಆಯ್ಕೊಂದು ಸೇವೆ ಸಲ್ಲಿಸೋಡು ನಾರ ಮನಸ್ಸುಂಡು ಆ ಮನಸ್ಸಿಗೆ ನಮ್ಮ ಕಲಾವಿದರೇನು ಅರ್ಥ ಮಂತೊಂದು ಐಕೆ ಸಪೋರ್ಟ್ ಕೊರಿಯರ್ದಂಡ ಸಕ್ಸಸ್ ಖಂಡಿತ ತಿಕ್ಕೊಂಡು ಅವ್ನಿಕ್ಕೆಲ್ಲ ಮನಸ್ಸು ಡ್ಯಾಪಲ್ಲಿ ಒಪ್ಪಡು ಬೊಕ್ಕ ಒಂಜಾತ್ ವಿಷಯ ಬೇತ ಪಾತ್ರ ರೂಪು ಏನು ಬೇತಾಲ ಪಂಡ್ರಜ್ಜಿ ಸ್ಪೆಷಲಿ ನಮ್ಮ ಮಾಧ್ಯಮ ಮಿತ್ರರಿಗೆ ಆ್ಯಂಡ್ ನಮ್ಮ ಗೆಸ್ಟ್ನಕ್ಲೆ ಮಾತ ಥ್ಯಾಂಕ್ ಯು ನಿಕ್ಲ ಬಿಡುವುದ ಸಮಯ ಮತ್ತೊಂದು ಬೈದಾರೆ ಮಸ್ತ್ ಬಿಸಿ ಇತ್ತು ಬಿಡು ಮತ್ತೊಂದು ಬೈದಾರೆ ನಿಕ್ಲೆ ಮಾತಾಡಲೇ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ಸೊಲ್ಮೇಲ್ ಪ್ರಕಾಶ್ ಅಣ್ಣ ಅದೇ ಬರ್ತದೆ ರಾಜೇಶ್ ಮುಗುಳಿ ರಡ್ಡು ಪಾತೆರಡು ಭಿನ್ನೈತೊಂದಲ್ಲೇ. ನಮಸ್ಕಾರ ಮಾತೆರೆಕ್ಲ ಶಾರದಾಸ್ ತಂಡದ ರಡ್ಡು ತಂಡದ ಮುಹೂರ್ತ ಇನಿ ಬಾರಿ ಪೊರ್ಲುಡಾಂಡು ಎನ್ನ ಫ್ಯಾಮಿಲಿ ಎನ್ನಡಗೊಪ್ಪೊಚ್ಚಿ. ಸೊ ಈ ನಾಟಕ JP ತಮಿಳ್ನಾಡಿನ ಕೈಟ್ ನಮಕ್ ಒಂಜಿ ಮಲ್ಲ ಸಕ್ಸಸ್ಗೆ ಒಂಜಿ ಸಾಧ್ಯ ಆಪುಂಡು ಪನ್ಪಿನ ನಿರೀಕ್ಷೆ ಅಂಚೆನೆ ನಂಬಿಕೆಲ್ಲ ಉಂಡು. ಸೊ ಸಂಘಟಕರ್ನ ಸಹಕಾರ ಕಲಾವಿದರ್ನ ಸಹಕಾರ ಮಾತಲ್ಲೈತದ ನಮ್ಮೊಂದು ಯಶಸ್ವಿ ನಾಟಕ ಈ ಸರ್ತಿ ಕೊರಕ ತುಳು ರಂಗಭೂಮಿಡೊಂಜಿ
ಕುಡವರ ಶಾರದಾಡ್ಸ್ದ ಪುದರ ಪುಗಾರ್ತಿನ ಮಿತ್ತರ್ನ ಕೊನಪಿನಂಚಿತ್ತಿನ ಗೆಲ್ಮೆ ನಮಕ್ ತಿಕ್ಕಡು ಆ ದೇವರನ ಆಶೀರ್ವಾದ ನೆಕ್ಕ ಮಾತ ಇಪ್ಪಡೊಂದು ನಟೊಂದುಲ್ಲೆ ಅಂತ ಅಂಚನೆ ಎನ್ನ ಫ್ಯಾಮಿಲಿ ನಾಟಕದ JP ತೋಮಿನಾಡು ರಚನೆ ನಿರ್ದೇಶನ ಅಂಚನೆ ಏನಡ ಗೊಪ್ಪೊಚ್ಚಿ ಉನ್ನತ ನಿರ್ದೇಶಕರಾದ ನಮ್ಮ ವಿಕ್ರಮ್ ದೇವಾಡಿಗ ಮೇರೊಳ್ಳೆರು ಆರು ಜೈ ಬಜರಂಗಿ ಬಲಿ ನಾಟಕಡು ಮಸ್ತ್ ಬಿಂದು ಬೆಂತಿನಾರು ಐತ ಈ ಮಟ್ಟದ ಸಕ್ಸಸ್ಗೆ ಆರ್ನಲಂಜಿ ಬಹುಮಲ್ಲ ಪಾಲುಂಡು ಅರೆಗೊಂಜಿ ಮಲ್ಲ ಧನ್ಯವಾದ ಕೊರಡು ತಾಯ ಪಂಡ ಆರು ಎದುರು ಬರ್ಪುಚೇರು ಸೈಲೆಂಟ್ ಆದ ಪಿರವಡ್ದ ತೇಲೆ ಮಲ್ಪುನು ಅರೆಗೊಂಜಿ ಮಲ್ಲ ಥ್ಯಾಂಕ್ಸ್ ಎನ್ನ ಪರವಾದ ಕೊರ್ಬೆ ಸೊ ಈ ವರ್ಷಲ ಅಂಚಿತ್ತಿನ ನಂಜಿ ಗೆಲ್ಮೆ ನಮಕ್ ತೀಕಡೆ ಮಾತನ್ನೆಲ್ಲ ಪ್ರೋತ್ಸಾಹ ಇಪ್ಪಟ್ಟು ಪ್ರೀತಿ ಇಪ್ಪಡು ಪನ್ನೊಂದು ಎರಡು ಪಾತ್ರ ಉಂಟವೆ ಸೊಲ್ಮೇಲೆ ನನ್ನ ಅಂಚನೆ ಮಾತಿರ್ಲ ಜಾತಿ ಕಾತರಡು ಕಾತೊಂದಿಪ್ಪನ ಅಂಚಿತ್ನ ರವಿರಾಮ ಗುಂಜೇರು ರಡ್ಡು ಮಾದಿಪದ ಪಾತ್ರ ಪಟ್ಟ ನೋಡೋದಕ್ಕೆ ಏನದಿಲ್ಲ ಹಲೋ ಯಾನು ಪನ್ನೆರದಾಲ ಪೂರ ಅಕ್ಲೆ ಪೂರ ಪಂಡದಾನ ಹೋಗಿ ನನ್ನದಾಲ ಯಾನು ಇಂಚಿನ ಒಂದು ಮಾರ ಒಂದು ವಿಷಯ ಬಂದು ನಾನು ಕಲಾವಿದರ ನಕ್ಲಿಗೆ ಅಹಂಕಾರ ಬರಬಲ್ಲಿ ಯಾನಿಜ್ಜಂತ ನಾಟಕ ಇಜ್ಜಿ ಯಾನ್ ಪೋಂಡ ಮಾತ್ರ ನಾಟಕ ಯಾನ್ ಇತ್ತನ ಮಾತ್ರ ರೈಸಿನ ಅವರ ಪೊಕ್ಕಡೆ ಅವರು ಎಲ್ಲ ಮಾತ್ರ ಜನ ಮರಡ್ಡೆ ಟೀಮ್ ದಕ್ಲ ಒಟ್ಟು ಸೇರಿದ ಬೇತೆ ಬೇತೆ ನಾಟಕ ಬೇತೆ ಬೇತೆ ನಾಟಕ ಮಲ್ಪುಗ ಎಡ್ಡ ಪುದರ್ ಕೊನಪಿಲಕ ಮಲ್ಪುಗ ಟೀಮ್ಗಳ ಕೃಷ್ಣನಗಳ ನಂಕಲ ಮಾಂತರಿಗಳ ಸಲ್ಮೇಲೆ ಸೊಲ್ಮೇಲೆ ರವಿಯಲ್ಲ ಖಂಡಿತ ನನ್ನ ಬಚ್ಚಂಗಿದಿಂದ ಬಹುಜ ಆ್ಯಂಡ್ ಬತ್ತಿನಂಚಿತ್ನ ಮತ್ತರ್ಮೆದ ಮಿತ್ತು ಬತ್ತಿನಂಚಿತ್ನ ಮಾತ ಭಿನ್ನರಿಗಳ ಅಂಚನೆ ಕೂಟದ ಸದಸ್ಯರಿಗಳ ಉಡಲ್ ದಿಂಜಿನ ಸೊಲ್ಮೇಲು ದಯಮಂತದ ಮತ್ತರ್ಮೆದ ದುಮ್ಮದಿ ಕಿಡಿಪನಂಚಿನ ಪೀಠಡ್ಬೋದು ಓಲಗಾವಲಿಂದ ಭಿನ್ನ ಅಂಚನೆ ಮತ್ತರ್ಮೆದ ಮಿತ್ತು ಕೂಟದ ಗುರುಕಾರ್ಲಾಯನಂಚಿತ್ನ ಕೃಷ್ಣಾಜಿ ಮಂಜೇಶ್ವರ ದಯಮಂತ ಧಾರವಾಡ ಭಿನ್ನದಿಂದಲೇ ಅಂಚನೆ ನಿರ್ದೇಶಕರಾಯನಂಚಿತ್ನ JP ತುಮಿನಾಡು ಬೇರ್ಲ ದಯಮಂತದ ಮತ್ತರ್ಮೆದ ಮಿತ್ತು ಶ್ರೀತ ದೀಕ್ಷಿತ್ ಮೇರೆಗೆ ಪ್ರತಿನ್ ಕೊಳಲಿ ಮತ್ತರ್ಮೆದ ಮಿತ್ತು ಬರೆದು ಶಾಲ ಮತ್ತರ್ಮೆದ ಮಿತ್ತು ಬರೋಡು ಭಿನ್ನದಲ್ಲ ರಾಜೇಶ್ ಕೊಳಕೆ ಮೇರೆಗೆ ಶಾಲನ ಪದಪೇರ ಶ್ರೀತ ರಾಜೇಶ್ ಬಂದಿಯೋಡು ದಯಮಂತದ ಮತ್ತರ್ಮೆದ ಮಿತ್ತು ಬರೆದು ಶಾಲನ ಪದಿತ್ತು ಮಾನವಡನ್ನು ಕೇಳೊಂದಿಲ್ಲ ಅಂಚನೆ ನಯನ್ ಕಲ್ಲಡ್ಕ ದಯಮಂತದ ಮತ್ತರ್ಮೆದ ಮಿತ್ತು ಬರೆದು ಶಾಲನ್ನು ಪದಪಡೊಂದು ಚಲನಚಿತ್ರ ನಿರ್ದೇಶಕರಾಯನಂಚಿತ್ನ ರವಿಕುಮಾರ್ ಬೋಳೂರು ದಯಮಲ್ತದ ಎಂಗ್ಲೊಟ್ಟಿಗೆ ರಡ್ಡು ಮದಿಪದ ಪಾತ್ರನ ಪಟ್ಟ ನೋಡೋದು ಭಿನ್ನದೊಂದಿಲ್ಲ ಕಲಾವಿದರು ಶಾರದಾ ಆರ್ಟ್ಸ್ ಕಲಾವಿದರು ಪನ್ಪಿನ ಒಂಜಿ ತಂಡ ತುಳು ರಂಗಭೂಮಿಡು ಒಂಜಿ ಮಲ್ಲ ಪುದರ್ ಒಂದೊಂಜಿ ಬ್ರ್ಯಾಂಡ್ ನೇಮ್ ಇತ್ತಿಲೆಕ ಈ ಸಂಸ್ಥೆದ ಪ್ರತಿಯೊಂದು ನಾಟಕಗಳನ್ನ ಯಾನು ತೂತೆ ಯಾನೊಂಜಿ ರೀತಿ ಈ ನಾಟಕ ತಂಡದ ಅಭಿಮಾನಿ ಪಣದೆ ಪನೋಡು ಇನ್ನು ರಡ್ಡು ನಾಟಕಲ್ಲಿ ಹೊಸ ನಾಟಕದ ಮೂರ್ತಾತನು ಯಾನು ಬಾರಿ ಅಭಿಮಾನೋಡು ಪ್ರೀತಿ ಇಡೆ ಬೈದೆ ಅಂಚ ಈ ರಡ್ಡು ನಾಟಕಲ ಭಾರಿ ಯಶಸ್ವಿ ಪ್ರದರ್ಶನ ಆದ ದಾಖಲೆ ಪ್ರದರ್ಶನ ಅವಾರ್ಡ್ ಬಂದು ಯಾನು ಮಾತಾಡಲ್ಲ ಕೇನೊಂದು ಈ ನಾಟಕಗಳು ಸಕ್ಸಸ್ ಅವಾರ್ಡ್ ಬಂದು ದೇವೆರಡಲ ಆಶೀರ್ವಾದದಿತ್ತು ಸೊಲ್ಮೇಲು ರವಣ್ಣ ನಮ್ಮೊಟ್ಟಿಗೆ ಲೈಟರ್ ಬರೋ ದೀಕ್ಷಿತ ಬರಲ್ಲ ದಮಲ್ತದ ರಡ್ಡು ನಿಜ ಮಾತಿರಲ್ಲ ಪಾತೆರಂದನೆ ಹೆಟ್ಟಪ್ಪನ ಬಯಕೊಂಡಲ್ಲಿ ಮಾತೆರೆಗಳ ಒಡಲು ತಿಂಜಿನ ಸೊಲ್ಮೇಲೆ ಸಂದೇತ ಬಂದವಲ್ಲ ದಯಮಲ್ತದೆ ಮತ್ತರ್ಮೆದ ದುಂಬದಿ ಕಡಿಪುನಂಚಿತ್ನ ಪೀಠಲ್ ರಾಯನಂಚಿತ್ನ ರವೀಂದ್ರ ಕುಲಾಲ್ ವರ್ಕಡಿ ಮೇರೆ ಬೈದರೆ ದಯಮಲ್ತದೆ ಮತ್ತರ್ಮೆದ ಮಿತ್ರ ಜುಪ್ಪಳ ದಯಮಲ್ತದೆ ಮತ್ತರ್ಮೆದ ಮಿತ್ರ ಬರೋದು ಭಿನ್ನದೊಂದಿಲ್ಲ ಅಂಚನೆ ಕೂಟದ ಕಲಾವಿದರ ಅಂಚಿತ್ನ ಪುಷ್ಪರಾಜ್ ಬಳ್ಳಾರ್ ದಯಮಲ್ತದೆ ಮತ್ತರ್ಮೆದ ಮಿತ್ರ ಬರೋದು ಭಿನ್ನದೊಂದಿಲ್ಲ ಅಂಚನೆ ಕೂಟದ ಐಸಿರಿ ಕಲಾವಿದರ ಕೂಟದ ನಿರ್ದೇಶಕರಾಯನಂಚಿತ್ನ ವಿಕ್ರಮ್ ದೇವಾಡಿಗ ಚಿತ್ರಾಪುರ ದಯಮಲ್ತದೆ ಭಿನ್ನದೊಂದಿಲ್ಲ ವರ್ಕಡಿ ಮೇರೆಗೆ ಶಾಲನ್ನು ಬೋಧಿಸಿದ್ದು ಮೂಕಿಡಿ ಜಿಲ್ಲೆಗೆ ಎದುಕೊಂಡು ಭಿನ್ನೈತಮಲ್ಲ ಅಕ್ಷಯ್ ಕೆಮ್ಮೈ ದಯಮಲ್ತದೆ ಮತ್ತರ್ಮೆದ ಮಿತ್ತು ಬರ್ತದೆ ಗೌತಮ್ ಬಂಗೀರ ಮೇರೆಗೆ ಶಾಲನ್ನು ಬೋಧಿಸಿದ್ದು ಮೂಕಿಡಿ ಎದುಕೊಂಡು ಭಿನ್ನೈತಮಲ್ಲ ದಯಮಲ್ತದೆ ಮತ್ತರ್ಮೆದ ಮಿತ್ತಿಪುನಂಚಿತ್ನ ರವೀಂದ್ರ ಕುಲಾಲ್ ವರ್ಕಡೆ ಮಲ್ತದ ರಡ್ಡು ಮದಿಪುದ ಪಾತ್ರಣಿಗಳೊಟ್ಟಿಗೆ ಪಟ್ಟ ನೋಡೋದು ಭಿನ್ನದೊಂದಿಲ್ಲ
ಶಾರದಾ ಆರ್ಟ್ಸ್ ಅಂಚನೆ ಐಸಿರಿ ಕಲಾವಿದರು ಮಂಜೇಶ್ವರ ಮುಕುಲ್ನ 21 ವರ್ಷ ಕರೆದು 26ನೇ ವರ್ಷದ ಈ ರಂಗಪಯಣದ ಈ ಶುಭ ಸಂದರ್ಭಡು ಎನ್ನ ಫ್ಯಾಮಿಲಿ ಅಂಚನೆ ಎನ್ನಡ ಗೊಬ್ಬರ್ಜಿ ಪನ್ಪಿನ ರಡ್ಡೆ ಕಲಾಕೃತಿಲನೆ ಇನ್ನು ಮುಹೂರ್ತಾಂಡು ಕೃಷ್ಣನ್ನೇ ಸಾಧಾರಣ ಶಾಲಾ ಜೀವನಡೆ ಎಂತ ಹೊಂದಿತ್ತಿನಾರು ಏನು 5ನೇ ಕ್ಲಾಸ್ ಪುನಗಾರು 7ನೇ ಕ್ಲಾಸ್ ಇರ್ತಾರೆ ಅಪ್ಪಗದಾರನ ಸುರುತ ವಾರ್ಷಿಕೋತ್ಸವ ಮಲ್ತಿನ ನಾಟಕ ರಾಧಾಕೃಷ್ಣ ನಾಟಕಗಳು ಕೃಷ್ಣನ ಪಾಠ ಮಲ್ತಿನಾರು ಅವಂಗೆ ಎತ್ತಲನ್ನ ಕನ್ನಡ ತೀನ ನೆನಪುಂಡು ಅಂಚನೆ ಯಾರನ್ನ 25 ವರ್ಷದ ರಂಗಪಯಣದ ಪ್ರತಿ ನಾಟಕಗಳನ್ನ ತೂದು ತೂಯಿನಯೆ ಅನ್ನೊಂದು ಅಭಿಮಾನಿ ಈ ಸರಿದ ನಾಟಕಗಳು ಶುಭ ಅವಡು ಶಾರದಾ ಆರ್ಟ್ಸ್ ಬೊಕ್ಕ ಐಸರಿ ಕಲಾವಿದರು ನಮ್ಮ ಊರುಡ ತಂದೆ ಇಡೀ ದೇಶೋಡೆ ಪರದೇಶೋಡ್ಲ ಎಡ್ಡೆ ಪುದಾರ್ ಪುಗಾರ್ತ ಪಡನ ತಂಡ ಬೊಮ್ಮಗಳ ಈ ತಂಡ ಎಡ್ಡೆ ಪುದಾರ್ ಪುಗಾರ್ತ ಪಡೋದು ಮಾತ ಕಲಾವಿದರಿಗಳ ಎಡ್ಡೆ ಅವಡದ ಬಣ್ಣ ಜನರೆಡ್ಡೆ ಪಾತ್ರ ಇರ್ತವೆ. ಕೂಟದ ಬಗ್ಗೆ ಎಡ್ಡೆ ಮದಿಪುನು ಪಟ್ಟಣ ಚಿತ್ನೀರಿಗೆ ಓಡಲ್ದಿಂಜಿನ ಸೊಲ್ಮೆನ ಸನ್ನಿಹಿತ ಮಂದಲ್ಲ ದಯಮಲ್ತದು ಕಜ್ಜ ಸಿನಿಮಾದ ನಟೆ ಅಂಚನೆಗಳ ಕೂಟದ ಮಲ್ಲ ಪ್ರೋತ್ಸಾಹಕರ ನೆಂಚಿನ ಗೌತಮ್ ಬಂಗೇರ ರಡ್ಡು ಮದಿಪುದ ಪಾತ್ರನಿಗಳೊಟ್ಟಿಗೆ ಪಟ್ಟ ನೋಡೋದು ಬಿನ್ನದು ಮಾತ್ರ ನಮಸ್ಕಾರ ಕಲಾವಿದ ಅಂದು ಪಿಕ್ಚರ್ ಇತ್ತ ಮಾಡ್ತೀನಿ ಅದ್ರ ಐದು ತುಂಬ ಮೂವಿದ ಡಿಸ್ಟ್ರಿಬ್ಯೂಟರ್ ಅಂತ ದುಬೈಡ್ ಸೂಫ್ರೋನ್ ಸೋಗು ಬಾಯ್ಗರು ಜಿಂಕಲ್ ಬಂದಿದ್ದು ಎಂಕ್ಲಿಗೆ ಬರೋಡು ಬಂದು ಬಾರಿ ಆಸೆ ಇತ್ತು ನಾವು ಎಂಕ್ಲ ಕೈ ತತ್ತ ದಪ್ಪಣ ಮಲ್ಲ ಕಡಲ ಆದಿತ್ತು ನಾಟ ಮಾಡವು ದುಬೈಗೆ ಎತ್ತಿನ ದುಂಬು ಸೊ ಅಂಚೆ ಎಂಕ್ಲಿಡ್ದವು ಡಿಸ್ಟ್ರಿಬ್ಯೂಷನ್ ಎಂಕ್ಲಡ ಆಯ್ಜಿ ಸೊ ಅಂಡಾಲ ನಾನು ಈ ಸರ್ತಿ ಬಂದಾಗ ಇಂಕ ದುಬೈಡ್ ಚರ್ಚೆ ಆದಿತ್ತು ಹೂವು ನಾಟಕ ಗೊಬ್ಬ ಎಂಕ್ಲ ಒಂದು ದೇವಸ್ಥಾನ ಇತ್ತು ಎಂಕ್ಲ ದೇವಸ್ಥಾನದಲ್ಲಿ ಒಂದು ನಾಟಕ ಬಚ್ಬೇಡಿ ಅಪ್ಪ ಹೂವು ನಾಟಕ ಗೊಬ್ಬನು ಮಾಡೋದು ಎಂಕ್ಲಿಗೆ ನಾನು ಖುದ್ದು ಎಂಕಲ್ ಚರ್ಚೆ ಮಲ್ಪನಾಗ ಬೊಕ್ಕ ಮಾಸ್ಟರ್ನ ಒಕ್ಕಾಂತರ ಎಂಕಲ್ ಬಜರಂಗಿ ನಾಟಕ ಮುರಣಿ ಗೊಬ್ಬಾಯಿ ನಾತ್ರ ಎಂಕ್ಲಿಂಚ ಬಾರಿ ಪುಗಾರ್ದೆ ಬರ್ತೇನೆ ನಾಟಕ ದುಬೈಡ್ಲ ಬಾರಿ ಚರ್ಚೆ ಉಂಡು ಸೊ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ಲಿಗೆ ಒಂದು ಅಪರ್ಚುನಿಟಿ ಎಂಕ್ಲೆ ಕ್ಲಿಯರ್ತಿಕ್ಕಿನ ಭಾಗ್ಯ ಬನಲಿ ಸೊ ಅಂಚೆ ನೀವೇ ಒಂದು ಅವಕಾಶ ಎಂಕ್ಲಿಗೆ ಕೊಟ್ಟ ಮನ್ನಾರ ಮಾತಾಡ್ಲಾ ಥ್ಯಾಂಕ್ ಯು ಬನ್ನೋದು ನಾನು ಅವ್ರ ಇಂಚೆನೆ ಅವಕಾಶ ತಿಕ್ಕಿನ ಖಂಡಿತ ವೆರಿ ವರ್ಷ ಅದು ನಾಟಕ ಒಬ್ಬ ಅವಕಾಶ ಖಂಡಿತ ಮಾಡ್ಕೊಡ್ತು ಥ್ಯಾಂಕ್ ಯು ಸೊ ಮಚ್ ಸೊಲ್ಮೆಲು ದಯಮಲ್ತದು ಅನಿಲ್ ರಾಜ್ ಉಪ್ಪಳ ರಡ್ಡೆ ಪಾತ್ರದ್ದು ಎಂಗಳೊಟ್ಟಿಗೆ ಸಹಕಾರ ಮಲ್ಪಡೋದು ಬಿನ್ನ ತಂದಲ್ಲ ಮಾತ್ರ ನಮಸ್ಕಾರ ವಿಷಯ ಐತೆ ಈ ಬಾರಿ ಪೊರ್ಲುದೊಂಜಿ ಒಂಜಿ ಸನ್ನಿವೇಶದ ರಡ್ಡು ನಾಟಕದ ಒಂಜಿ ಮುಹೂರ್ತದ ಸಮಯ ಸೊ ಮಾತೆಲ್ಲ ಬೈದರು ಮಾತ ಕಲಾವಿದರು ಉಳ್ಳೇರು ಅಂಚೆ ಎಂಕಲ್ನೆಲ್ಲ ಒಂಜಿ ಎನಡಗೋ ಪೊಡ್ಚಿ ಅಂಚೆ ಪ್ರತಿಯೊರೆಡ್ಲ ಪನ್ಪುನೆ ಅವು ಎನಡಗೋ ಪೊಡ್ಚಿಂದು ಅಕ್ಕಲ್ ಪನ್ಪೇರು ಎಂಕಲ ಫ್ಯಾಮಿಲಿ ಪಂಡದು ಅಂಚೆ ರಡ್ಡು ನಾಟಕದ ಮುಹೂರ್ತ ಆಂಡು ನಾಟಕ ನಿಕ್ಲು ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ಅಂಚೆ ಕಲಾವಿದರು ಮಾತ ಪ್ರಾಕ್ಟೀಸ್ಗೆ ಬರ್ತದೆ ಒಂಜಿ ಆ ಪ್ರಾಕ್ಟೀಸ್ಗೆ ತಪ್ಪ ಒಂದ ಮಾತೆಲ್ಲ ಬತ್ತದು ನಾಟಕ ಪೊರ್ಲು ಬಲ್ತ ಜನಗಳಿಗೆ ಕೊರೋಡು ಅಂಡ ನನಗೆ ಮಾತೆಲ್ಲ ಒಂಚೂರು ರಡ್ಡಿ ಬೆರೋಡು ಹಾಕೊಂಡು ಅಂಚೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ರಡ್ಡಿ ಟೀಮ್ ದಕ್ಲಿಕ್ಕಿಲ್ಲ ನಾನು ಒಂಜಿ ಟೀಮ್ ದಕ್ಲಿ ಬಂಡತ್ತು ಅಂಚೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪಲೆ ನಾಟಕ ಗೆಡ್ಡ ಅವರು ನಿಕ್ಲ ಮಾತೆಲ್ಲ ಆಶೀರ್ವಾದ ಉಪ್ಪಾಡು ಥ್ಯಾಂಕ್ ಯು ಸೊಲ್ಮೆಲ್ಲ ನೀಲನ್ನ ಅಂಚನೆ ನಮ್ಮೊಟ್ಟಿಗೆ ಪುಷ್ಪರಾಜ್ ಬಳ್ಳಾರಲ್ಲರು ದಯಮಲ್ತದು ರಡ್ಡು ಪಾತ್ರ ಪಟ್ಟ ನೋಡೋದಕ್ಕೆ ಏನದಲ್ಲ ನಮಸ್ಕಾರ ರೀ ಮಾತ್ರೆಗಳ ನಮಸ್ಕಾರ ಇನ್ನೊಂದು ಬಾರಿ ಎಡ್ಡೆ ಒಂಜಿ ದಿನ ಎಂಕ್ಲೆಗೆ ಶಾರದಾ ಆರ್ಟ್ಸ್ ದಾಕ್ಲಿಗೆ ಶಾರದಾ ಕುಟುಂಬಗೊಂದು ಬನೋಲಿ ಐಕ್ ನಿಕ್ಲು ಮಾತೇರ್ಲ ಬೈದಾರೆ ಎಂಕ್ಲೆಗೆ ಸಪೋರ್ಟ್ ಮಲ್ಪೇರಗೋಸ್ಕರ ನಿಕ್ಲೆಗೆ ಮಾತೇರಿಗೆಲ್ಲ ಸೊಲ್ಮೇರು ಸಂದ ಒಂದುಲ್ಲೆ ಸುರುಕಾದು ಬಾರಿ ಪೊರ್ಲುದ ನಾಟಕ ಅದು ಪೋಡ್ದು ಯಾಪಂಡ ಯಾನ್ಲ ಉಳ್ಳೆ ನೆಟ್ಟು ಶಾರದಾ ದಕ್ಕಲ್ನ ಫ್ಯಾಮಿಲಿಲ್ಲ ಐಸಿರಿ ದಕ್ಕಲ್ನ ಗೊಬ್ಬೊಚ್ಚಿ ಎಂಕ್ಲಡ ಗೊಬ್ಬೊಚ್ಚಿ ನಾಟಕ ಎಂಚ ಎನಡ ಗೊಬ್ಬೊಚ್ಚಿ ಎನ್ನ ಫ್ಯಾಮಿಲಿಲ ಎನಡ ಗೊಬ್ಬೊಚ್ಚಿ ಪಂಡ ಟೈಟ್ಲ್ ತೂಯಿನ ಎಂಕ್ಲೆಗೆ ಸಸ್ಪೆನ್ಸ್ ಆದಿತ್ತೇರು ಅಪ್ಪಾಗ ಈ ನಾಟಕವನ್ನು ಎಂಚ ಬರೆಪೇರು ನನಗೊತ್ತು ನನ್ನ ಬರೆದ ಏನಿಡ್ದು ಬುಕ್ಕ ಎಂಕ್ಲೆಗ್ಲ ಗೊತ್ತಾಕೊಂಡು ಎಡ್ಡೆಡು ಬರೆಯರ ಒಂಜಿ ಆ ದೇವಿಯರ ಅನುಗ್ರಹ ಮಲ್ಪಡಕ್ಲಿಗೆ ಅಂಚನೆ ಪ್ರಾಕ್ಟೀಸ್ ಮಲ್ಪನ ಮಾತೆರೆಗ್ಲ ಪ್ರಾಕ್ಟೀಸ್ಗೆ ಡೈಲಿ ಯಾಪ ಅಕ್ಕಳು ಲೆತ್ತೇರು ಅಕ್ಕಳು ಬತ್ತದು ಅಕ್ಕಳು ಲೆತ್ತಿ ನಾನು ಬತ್ತದು ಪ್ರಾಕ್ಟೀಸ್ ಮಾಡ್ಕೊಂಡು ಅಂಚಿನ ಆರೋಗ್ಯ ಮಾತ ಕಲಾವಿದರಿಗಳ ಕೊರಡು ಬಂದಿಯ ನನ್ನ ಪರವಾದಕ್ಕೆ ಅನ್ನೋದಿಲ್ಲ ನಮಸ್ಕಾರ ಸೊಲ್ಮೆಲ್ ಭೂಷಣ ದಯಮಲ್ತದು ವಿಕ್ರಮಣ್ಣ ಪಾತ್ರ ಕಮ್ಮಿ ಮಲ್ಲ ಜೊಂಜಿ ರಡ್ಡೆ ಪಾತ್ರ ಹಿಡೋದಕ್ಕೆ ಏನದಲ್ಲ ಎಂಕಿ ಒಂಜಿ ನಾಟಕಡು ಮಾತ್ರ ನಿರ್ದೇಶಕ ಒಂಜಿ ಒಂದು ಉಪ್ಪುಂಡು ಆಸೆ ಉಪ್ಪುಂಡು ಅದ ಪಂಡ ಓನ್ಲ ಒಂಜಿ ಎಡ್ಡೆ ತಂಡಡ್ ಪೋದು ಎಡ್ಡೆ ಕಲಾವಿದರನೊಟ್ಟಿಗೆ ಒಂಜಿ ನಿರ್ದೇಶನ ಮಲ್ಪೊಡು ಆಸೆ ಉಪ್ಪುಂಡು ಅಂಚದು ಎನ್ನ ಸುರುತ ಒಂಜಿ ಎಲ್ಲೆ ತಂಡವನ್ನು ಕಟ್ಟೊಂದು ಬೆನಕಾರ ಸ್ವಾಮಿನ ತಂಡವನ್ನು ಕಟ್ಟದು ಜಲದುರ್ಗಿ ನಾಟಕ ಮಲ್ತದು ಐಡಿದ ಪಕ್ಕ ಮಾಸ್ಟರ್ ತೂದು ಈ ಒಂಜಿ ಎಂಕಲ್ನ ಕುಟುಂಬಕ್ಕೆ ಈರ್ಲ ಸೇರೋಡು ಒಂಜಿ ನಾಟಕ ನಿರ್ದೇಶನ ಮಲ್ಪೊಡು ಬಂದ ಅವಕಾಶ ಕೊರಿಯರು ಈ ಒಂಜಿ ಮಲ್ಲ ಅವಕಾಶ ಕೊರನೆಗೆ ಸುರುಕಾರನ ಮಾಸ್ಟರ್ನ ಕಾರ ಗಡ್ಡಪೂರ ಒಂದು ಅಂಚನೆ ಶಾರದಾ ಫ್ಯಾಮಿಲಿಗೆ ಮಾತೆರೆಗ್ಲ ಒಂಜಿ ಥ್ಯಾಂಕ್ಸ್ ಮಾಡೋದು
ಬೊಕ್ಕ ನಿರ್ದೇಶಕರ ಮೂಲದಲ್ಲ ಸ್ಟೇಜ್ ಇಡ್ಬಾತಾರೆ ಎಂಗುಲ್ ದಾಲೈತಿನ ಕಲಾವಿದರು ಸ್ಟೇಜ್ ಇಡ್ಬಾತಾರೆ ಈಗ ನಿರ್ದೇಶಕರು ನೆನಪಿನ ಬರೋಲ್ಲ ಉಲಾಯ್ಡು ಪ್ರಾಕ್ಟೀಸ್ ಆಗ್ಬೇಕು ಅಂಚನೆ ಯಾರು ಬಲ್ಲಕನೆ ಪ್ರಾಕ್ಟೀಸ್ ಬರೋ ಎಡ್ ಇಡ್ಬಾರ್ದು ನೀವು ಬರೋದಿಲ್ಲ ರೀ ಅಂಚನೆ ಮಾತಿರಲ್ಲ ರಡ್ಡು ತಂಡದ ಕಲಾವಿದರೆಲ್ಲ ಎಡ್ ಇಡ್ಬಾರ್ದು ನೀವು ಸಪೋರ್ಟ್ ಮಾಡಿದಾರೆ ಅಂಚನೆ ನನ್ನದ ನೆಕ್ಸ್ಟ್ ನಾಟಕಗಳಿಗೆ ಸಪೋರ್ಟ್ ಮಾಡಿ ಆಲ್ ದ ಬೆಸ್ಟ್ ಮಾತಾಡಲ್ಲ ಎಡ್ ಔಟ್ ಥ್ಯಾಂಕ್ ಯು ಸೊಲ್ಮೆಲು ಅಂಚನೆ ಮತ್ತರ್ಮೆಗೆ ಬತ್ತಿನಂಚಿನ ಮಾತ ಗಣ್ಯರಿಗಳ ಉಡಲ್ದಿಂಜಿನ ಸೊಲ್ಮೆಲಿನ ಸನ್ನದ ಮೂಲದ ಮಲ್ತದ್ದು ದುಂಬದಿ ಗಿಡ ಮುಂಚಿನ ಪೀಠಲು ಒಳಗಾವಲಿ ಬಂದು ಬಿನ್ನೈದೊಂದಿಲ್ಲ ಅಂಚನೆ ನನ್ನ ಈ ಒಂದು ಮತ್ತರ್ಮೆದ ಮಿತ್ತು ಶಿವಶಕ್ತಿ ಫ್ರೆಂಡ್ಸ್ ಕ್ಲಬ್ ಮೊರತನಿ ನೆತ್ತ ಸದಸ್ಯರ ಅಂಚನೆ ಕಲಾ ಪೋಷಕರು ಒಂಜಾತು ಕಲಾ ಪೋಷಕರ ಲೆತ್ತೊಂದಿಲ್ಲ ನಮ್ಮ ಕಲಾ ಪೋಷಕರ ಅಂಚಿನ ಶಿವ ಮಹಾಲಿಂಗೇಶ್ವರ ಆರ್ಟ್ಸ್ ಅಂಡ್ ಸ್ಪೋರ್ಟ್ಸ್ ಕ್ಲಬ್ ಚಿಗುರು ಪಾದ ಹರೀಶ್ ಕುಳಬೈಲು ಬೇರೆ ಬೈದ ಮತ್ತದು ಮತ್ತರ್ಮೆದ ಮಿತ್ತು ಬರೋದು ಬಿನ್ನೈದೊಂದಿಲ್ಲ ಅಂಚನೆ ಅರಸು ಡ್ಯಾನ್ಸ್ ಅಕಾಡೆಮಿ ಉದ್ಯಾವರ ಮಾಡಬೇಕ ಶ್ರೀಮತಿ ಸೌಮ್ಯ ಉದ್ಯಾವರ ಮಾಡಬೇರು ಬೈದರದ ಮಲ್ತದೆ ಮತ್ತರ ಮೇಲೆ ಮಿತ್ತು ಬರೋದು ಬಂದಿಲ್ಲ ಅಂಚನೆ ಬಂದರೆ ಏರಾಂಡಲ ಕಲಾ ಪೋಷಕರು ಬತ್ತಿತ್ತಿನ ನಾಂಡ ಪುದರ ಬುರ್ದು ಬೋದಿತ್ತಿನ ನಾಂಡ ಮಾಪಿಪ್ಪಡು ಏರಾಂಡಲ ಬತ್ತಿತ್ತರ ನಾಂಡ ದಯಮಲ್ತದು ಮತ್ತರ ಮೇಲೆ ಮಿತ್ತು ಬಲೆ ಒಲಾಂಡ್ಲ ಎಂಕ್ಲೆ ಹತ್ರ ತಪ್ಪದು ಪುದರ ಬೋದಿತ್ತು ಅಂಚನೆ ಶ್ರೀಮತಿ ಸೌಮ್ಯ ಉದ್ಯಾವರ ಮಾಡೋ ಮೇರೆಗೆ ಶ್ರೀಮತಿ ನಮಿತಾ ಕಿರಣ್ ಮೇರೆ ದಯಮಲ್ತದ ಮತ್ತರ ಮೇಲೆ ಮಿತ್ತು ಬತ್ತದು ಶಾಲೆಯನ್ನು ಬದಿದ್ದು ಮೋಕೆ ಎತ್ಕೊಂಡು ಬಿನ್ನೈತಲ್ಲ ದಯಮಲ್ತದ ಗಂಗಾ ಮರತಣೆ ಅವರ ಮತ್ತರ ಮೇಲೆ ಮಿತ್ತು ಬರ್ತದೆ ಶಾಲೆಯನ್ನು ಪೊದಿತದೆ ಮೋಕೆ ಎಳೆದುಕೊಂಡು ಬಿನ್ನೈತಲ್ಲ ಎರಡು ಜನ ಭಿನ್ನರ್ನಗಳೊಟ್ಟಿಗೆ ಪಟ್ಟ ನೋಡುದು ಬಿನ್ನೈತಲ್ಲ ನಮಸ್ಕಾರ ಮಾತಿರೆಗ್ಲ ಯಾನುಲ ಒಂಜಿ ಕಲೆ ತಾಲೆಲ್ಲ ಕಲೆ ಅಭಿಮಾನಿಲ ನಿಕ್ಲೆ ಮಾತಿರೆಗ್ಲ ಗೊತ್ತುಪ್ಪು ಗೊತ್ತುಂಡ ಗೊತ್ತಿಜಿ ಜೈ ಬಜಿರಂಗಿ ಬಲಿ ನಾಟಕಡ್ ಎನ್ನಮಗೆ ಮಾರುತಿನ ಪಾತ್ರ ಮಲ್ತೊಂದುಲ್ಲೇರು ಇನಿ ಶಾಲೆ ಪೋಯರೆ ಮನಸ್ಸಿಜ್ಜಿ DC ರಜೆ ಕೊರ್ಪೇರ ಒಂದು 4 ಗಂಟೆಗೆ ಲಕ್ಕದು ಮೊಬೈಲ್ ತಗೊಂಡಿತ್ತೇರು ಬಟ್ ಕಡಪುಡಿ ಮಾಸ್ಟರ್ ಮುರನೆ ಪಂತೇರು ಬಕ ಇಂಕ್ ಶಾರದಾ ಕಲಾ ಆರ್ಟ್ಸ್ ಇಂದದ ಬಗ್ಗೆ ಪಾತ್ರೆ ಮಸ್ತ್ ಉಂಡು ಅಂಡ್ ಇಂದು ಸಮಯ ಹತ್ತು ಕೊಂಡದ್ದು ಮಾತೆರೆಗ್ಲ ಶುಭ ಹಾರೈಸೊಂದುಲ್ಲ ಥ್ಯಾಂಕ್ ಯು ಕೊರ್ಲ ಮರಿಪಿನ ಪಟ್ಟಿನ ಜಿನ್ನೇರಿಗೆ ಉಡಲ್ದಿನ ಸೊಲ್ಮೆಲು ಹರೀಶ್ ನೆಟ್ಲ ಮೇರೆ ರಡ್ಡೆ ಮದಿಪುದ ಪಾತ್ರೆಗಳೊಟ್ಟಿಗೆ ರಾಜೇಶ್ ನೆಟ್ಲ ಮೇರೆ ರಡ್ಡೆ ಮದಿಪುದ ಪಾತ್ರೆಗಳೊಟ್ಟಿಗೆ ಪಟ್ಟ ನೋಡೋದು ಬಿನ್ನೈತದಲ್ಲ ನಮಸ್ಕಾರ ಮಾತ್ರೆಗಳ ಯಾನು ಒಂಜಿ ಅಭಿಮಾನಿ ಅದು ಹಿಡಿದು ಬೈದೆ ಒಂಜಿ ಎಲ್ಲಿಯ ಕಲಾವಿದೆ ಅಂಚ ಈ ತಂಡಗೂ ಏನೊಂಜಿ ಶುಭ ಇದಕ್ಕೆ ಈ ಪೊರ್ತುಗೂ ಸಂದ ಒಂದುಲ್ಲೆ ಧನ್ಯವಾದ ಮಾತ್ರೆ ವಿಶ್ವದ ರಂಗಪಯಣದ ಗದಮಾತ ವಿಚಾರಗಳುಂಡು ಅವನು ಪಟ್ಟಣಂಚಿತ್ತ ಬೊತ್ತು ಬೆಮಲ್ದು ತೀರ್ನ ನುಡಿ ಸೇಸೆ ನಿಂಗಲ ಮಿತ್ತು ಪಾರಾವಡು ಬಂದು ಬಿನ್ನೈತದಲ್ಲ ಮಾಂತೆರೆಗ್ಲ ಸುಲ್ಮೆ ಸಂದ ಒಂದುಲ್ಲೆ ಪಾತೇರ್ ನಟ್ಟಿಜ್ಜಿ ಯಾಲ್ನ ಜೇಪಿಲ ಬರೆಪುನ ಬಿಸಿಟುಲ್ಲ ಬೇಂಡ ಕೋಡೆಲಂಚುನೆ ಜೇಪಿ ಕೋಲ್ವಂತೀರು ಮಾಸ್ಟರ್ ಜೆಪ್ಪುನ 1 ಗಂಟೆ ಆತನು ಬರೆಯೋದು ಯಾಲ್ನ ಇಕ್ಕವಲಂಚುನೆ ಪೋನಾಗ 7 ಗಂಟೆ ಆತನು ದಾದಾ ಪಾತ್ರೆಡ್ನು ಗೊತ್ತಾಪುಜಿ ಎಂಕ್ಲು ಕೇಳ್ನು ಈತೆ ರಡ್ಜಲ್ನ ಗುರುಲ ಶಿಷ್ಯಲ ಉಂತುದು ಈ ರಡ್ಡು ನಾಟಕಲ್ನ ಎನ್ನ ಫ್ಯಾಮಿಲಿ ಎನ್ನ ಗೊಬ್ಬೊಡ್ಚಿ ಎನ್ನ ರಡ್ಡು ತಂಡದ ಕಲಾವಿದರು ಒಲಾಲ್ನ ತತ್ತದು ನಡತೇರ್ಂಡ ಎನ್ನ ಫ್ಯಾಮಿಲಿ ಪಂಡದು ಮಾಪು ಕೊರ್ಲಾಕ್ಲಿಗೆ ಅಂಚನೆ ಈ ರಡ್ಡು ನಾಟಕಗಳ ಮಾಂತ ಈ ಮಾಧ್ಯಮದ ಮೂಲಕ ಎಂಕ್ಲು ಒಂಜಿ ಮಲ್ಲ ಮನವಿ ಮಲ್ತುಂದುಲ್ಲ ಈ ರಡ್ಡು ನಾಟಕಗಳನ್ನ ಗೆಂದಾದು ಇಡೀ ತುಳುನಾಡು ಲೋಕ ಪ್ರಸಿದ್ಧ ಆಪ್ಲೆಕ ಮಲ್ಪುಳ ಕೈ ಮುಗಿದ ನಟುದಿಲ್ಲ ಅಂಚನೆ ಸ್ವಾರ್ಥ ಹತ್ತು ರಡ್ಡು ತಂಡಗಳನ್ನ ಗೆಲ್ಪೋಡತ್ತು ತುಳು ರಂಗಭೂಮಿಡಿನಿ 98 ತಂಡ ಇನಿ ರಂಗಭೂಮಿಡು ಬೆಣೊಂದುಂಡು ಅಂಚನೆ ಆ ತಂಡವು ಮಾಂತರೆಗಳ ಸಪೋರ್ಟ್ ಮಕ್ಕಳಿಂದ ಪಣದುಲ್ಲ ಎಂಗ್ಲ ರಡ್ಡು ತಂಡ ಗೊತ್ತು ಮಾಂತ ಕಲಾವಿದರ್ಲ ರಂಗಭೂಮಿಡು ಬದುಕೊಡು ನೀ ರಂಗಭೂಮಿನ ಪಂಡದೆ ನೀ ಏತಾ ಇಲ್ಲು ಕರಿಯೊಂದುಂಡು ಹೀಗೆ ಕಲಾವಿದರ್ಲ ಒಂಜಿ ಎಡ್ಡೆ ಶಿಸ್ತುಬದ್ಧವಾದ ನಡತೇರ್ನಂಡ ಅಕಲ್ನ ಇಲ್ಲಲ ಪೊರ್ಲುಡು ಕರಿಪುಣೆಕ್ ದಾಳ ತೊಂದರೆದಿದಿ ದಯ ಪಂಡ ನಮ್ಮ ಈ ಶಾರದಾ ಕುಟುಂಬಡು ಸಕ್ರಿಯವಾದ ಇಂಗ್ಲ
54 ಕಲಾವಿದರು ಉಳ್ಳೇರು. ಆ 54 ಕಲಾವಿದರನ್ನ ಕುಟುಂಬದ ಅಕಲ್ನ ಪಪ್ಪ ಅಮ್ಮನ ಬೊಡಿದ ಜೋಕುಲಂಜಿ ಶುಭ ಆರೈಕೆ ಇತ್ತಿನಿಟ್ಟು ಇನ್ನು ಶಾರದಾ ಕುಟುಂಬ ಈತ ಮಲ್ಲದು ಉಂಟು ನನ್ನ ದುಂಬುಗಳ ಇಂಚಿನ ನಿಕ್ಲ ಆರೈಕೆ ಒಪ್ಪಡು ದಯಪಂಡ ಈ ಶಾರದಾ ಕುಟುಂಬ ಎತ್ತು ಕಲಾವಿದರು ಉಳ್ಳೇರ ಐಕ್ಯ ದುಂಬುದ ಐಸಿರಿದ ದಸಮಾನೋತ್ಸವ ಉಂಡು. ಆ ದಸಮಾನೋತ್ಸವಡು ಕಲಾವಿದರಿಗೆ ಒಂಜಿ ಭದ್ರತೆ ಬೋಡು ಅಕ್ಲ ಜೀವನಗೂ ದಾದ ಅಲ್ಲ ತೊಂದರೆ ಅನಗ ಅಕ್ಲಿಗೆ ದಾದ ಆವಡು ಅಂಚಿನ ಒಂಜಿ ಕಾರ್ಯಕ್ರಮ ಒಂಜಿ ಯೋಜನೆ ಉಂಡು. ಆ ಯೋಜನೆಗಳ ತುಳುನಾಡ ರಂಗಭೂಮಿದ ಮಹಾಂತ ಕಲಾಭಿಮಾನ್ಲ ಸಪೋರ್ಟ್ ಮಲ್ಪಡ ಪಡ್ತರು ದಾಂಡ ಕಲಾವಿದರು ಇನಿ ಪಾಠ ಮಲ್ತದ್ದು ಎಲ್ಲಿ ಸಂಭಾವನೆ ಹೊತ್ತಂದು ಹೋಗ್ಪೇರು ಅಂಡ್ ಅದು ಕಲಾವಿದರನ್ನ ಜೀವನಗೂ ದಾಲ ಭದ್ರತೆ ಪೂಜಿ ಅಪ್ಪಾಗ ಅಕ್ಲ ಇಲ್ಲದಾಗ್ಲಿ ಬಂದ್ಪೇರು ಈ ರೀತಿ ವರ್ಷ ಟೀಮ್ ಪಾರ್ಟ್ ಮಲ್ತಾರಿ ಕಲಾ ಸೇವೆ ಮಲ್ತಾರೆ ಇರೇ ದಾದ ತಿಕ್ಕಣದು ಆ ಪಾತ್ರ ಬರ್ರೆಯಲ್ಲಿ ಬಂದ್ಪಡ ಉದ್ದೇಶಡು ನಿಂಗ್ಳು ದೇವರೆತ್ತಾಂಡ ಜನವರಿ 2 ಐಸಿರಿದ ದಸಮಾನೋತ್ಸವ ಸಂಭ್ರಮ ಮಲ್ಪೆರುಂಡು. ಆ ಪೊರ್ತುಡು ಇಂಕ್ಲು ಕಲಾವಿದರಿಗೆ ಭದ್ರತೆ ಹೆಂಚಿನುಂಡು ಐನೊಂಜಿ ಸಂದೇಶ ಕೊರ್ಪ ಅಂಚನೆ ಈ ರಡ್ಡ ನಾಟಕನ ಗೆಂದಾದ ಕೊರ್ಲೆ ಬೇತೆ ಪಾತ್ರೆ ಬಡಂದು ಉಜ್ಜಿ ನನ್ನ ಹೆಚ್ಚಿನ ಪಾತ್ರೆಯನ್ನು ಶಿಷ್ಯರು ಆರು ಬಂದ್ಪೇರು. ನಮಸ್ಕಾರ ಮಾತಾಡಲ್ಲ. ಇಂದು ಈ ಕ್ಷೇತ್ರಕ್ಕೆ ಯಾನು ಬತ್ತಿನ ಹಿಡ್ದು ಬೊಕ್ಕೊಂದು ಇತ್ತ ಒಂಜಿ 15 ವರ್ಷ ಯಾನು ಶಾರದಾ ಆರ್ಟ್ಸ್ಡ್ ಇಂಚಿನ ಮುಹೂರ್ತ ಸಂಭ್ರಮಣೆ ಅಂತ ಒಂದಿಲ್ಲ. ಪ್ರತಿ ವರ್ಷ ಇಡೆಗ್ ಮಸ್ತ್ ಅತಿಥಿನಗಳು ಬೈದಿರು ಮಸ್ತ್ ಶುಭ ಹಾರೈಕೆ ಪ್ರತೀಕದುಂಡು. ಅಂಚನೆ ಪ್ರತಿ ನಾಟಕ ಎಂಗ್ಲೆಗ್ ಒಂಜಿ ಗೆಂದದ್ದು ಕೊಡ್ತೀರಿ ಕಲಾಭಿಮಾನಿಲು. ಪ್ರತಿ ವರ್ಷ ಎಂಗ್ಲೆಗ್ ಒಂಜಿ ಆಸೆ ಒಂಜೆ ರಡ್ಡು ತಂಡದ ಕಲಾವಿದರುಗಳು ಒಂಜಿ ಆಸೆ ಕಲಾಭಿಮಾನಿನಕ್ಲ ಮನೋರಂಜನೆ ಕೊಡಕ್ಲ ಮನಸ್ಸು ಗೆಂದೋಡು ಬಂದು ಅಂಚದು ಈ ವರ್ಷ ಅಂಚನೆ ಎಂಕಲು ಶಾರದಾ ಆರ್ಟ್ಸ್ಡ್ದು ಎನ್ನ ಫ್ಯಾಮಿಲಿ ಅಂಚನೆ ಐಸಿರಿ ಕಲಾವಿದರ್ದು ಎನ್ನಡ ಗೊಬ್ಬೊಡ್ಸಿ ಈ ರಡ್ಡು ನಾಟಕನ ಎಂಕಲು ರಂಗಭೂಮಿಗೆ ಅರ್ಪಣೆ ಮಂದೊಂದುಲ್ಲ ನಿಕ್ಲು ಈ ತಂಡನು ರಡ್ಡು ತಂಡಲ್ನ ಎನ್ನ ಫ್ಯಾಮಿಲಿ ಅದು ದೆತೊಂದು ಗೆಂದಾದ ಕೊರೋಡು ಊರವ್ರ ಮೇಲೆ ಎಂಕಲ್ನ ಶಾರದಾ ಆರ್ಟ್ಸ್ ಬರೋರು ನಿಖಲ ಊರಿಗೆ ಬರ್ತದೆ ನಿಖಲಿನ ಮನೋರಂಜನೆ ಕೊರ್ಪುನ ಅಂಚಿನ ಅವಕಾಶ ಕೊರಡು ಬಂದು ಈ ಮೂಲಕ ಏನೊಂದಿಲ್ಲ ಅಂಚನೆ ಪ್ರತಿ ಸಲ ಪುದರ್ ದಿನ ಎಂಕಲ್ ದಾದ ಪುದರ್ ದೀಪನ್ ಮಾಸ್ಟರ್ ದಾದ ಪುದರ್ ದೀಪನ್ ಏಪಲ ಮಾಸ್ಟರ್ ಫಸ್ಟ್ ಗೆ ರಡ್ಡು ಪುದರ್ ಬಂದಪ್ಪ ಐಕ್ ಕತೆ ಬರೋಡು ಬಂತಾರಗಿರ್ಬಂದಪ್ಪ ಈ ಸರ್ತಿ ಪುದರ್ ಎಂಕಲ್ ಲಾಸ್ಟ್ಗೆ ದೀನಿ ಮಾತಾತಂಡು ಕತೆ ಆತನು ಮಾತಾತಂಡು ಈ ಸರ್ತಿ ಸ್ಪೆಷಲ್ ದಾದ ಬಂಡ ಪುದರ್ ಬೊಕ್ಕದೀನಿ ಎನ್ನ ಫ್ಯಾಮಿಲಿ ಎಂಕಿತ್ತ ಎನ್ನ ಪರ್ಸನಲ್ ಯಾನು JP ತುಮ್ಮಿನಾಡು ಪಾತ್ರೆಡ ಎನ್ನ ಫ್ಯಾಮಿಲಿ ಎಂಕ್ ಏತ್ ಜನರು ಸತ್ಯವಾದಲು ಗೊತ್ತಿಜ್ಜಿ ಎಂಕ್ ಎನ್ನ ಫ್ಯಾಮಿಲಿ ಪಂದು ಬಂದಾಗ ಬರ್ಪುನೆ ಎಂಕ್ ಶಾರದಾ ಆರ್ಟ್ಸ್ ಮಾತ್ರ ಶಾರದಾ ಆರ್ಟ್ಸ್ ಇತ್ತಿನಂಚಿನ ಆತ ಕಲಾವಿದರನ್ನ ಬದುಕಡು ದಾದ ಅವನು ಹೆಂಗೆ ಗೊತ್ತುಂಡು ಅಕ್ಲ ಇಲ್ಲು ಓಲು ಗೊತ್ತುಂಡು ದಾದ ಅವನೊಂದು ಅವೇ ಎನ್ನ ಪರ್ಸನಲ್ ಎನ್ನ ಲೈಫ್ ಎನ್ನ ಫ್ಯಾಮಿಲಿ ದಡೆ ಪೋನಾಗ ಎಂಕ್ ಏರ್ನೆಲ್ಲ ಗೊತ್ತಿಜ್ಜಿ ಯಾನ್ ಹೊರಡಬಹುದು ಮಾಮೂನ್ ಚಿಕ್ಕಪ್ಪ ಬಂತ ಚಿಕ್ಕಪ್ಪನ ಮಾಮು ಒಂದು ಲೆಪ್ಪ 15 ವರ್ಷದಿಂಚಿ ಎಂಕ್ ರಂಗಭೂಮಿಯೇ ಶಾರದಾ ಆರ್ಟ್ಸೆ ಎಂಕ್ ಮಾತಲ್ಲ ಕೊಡ್ತೀನಿ ಫಸ್ಟ್ ಗೆ ನಾ ಕೈ ಪತ್ತಲೆ ತಂದು ಬರ್ತೀನಿ ಅನ್ನೋ ಪ್ರಕಾಶ್ ಅನ್ನಿ ಶಾರದಾ ಆರ್ಟ್ಸ್ಗೆ ಅಲ್ತ್ರದ್ದು ಕೈ ಪತ್ತು ನಡಪ ಒಂದು ಬರ್ತೀನಿ ಮಾಸ್ಟರ್ ಇನಿ ಯಾನ್ ಸೂಪ್ರಮ್ ಸೋದ ನಿರ್ದೇಶಕೆಯನ್ನು ಮುಂಜಾನೆ ಗುರ್ತೈತಂದ ಏನನ್ನ ನಿರ್ದೇಶಕೆ ಎಂದು ಮಲ್ತೀನಿ ಅನ್ನ ಮಾಸ್ಟರ್ ಇನ್ನಿತ ವೇದಿಕೆ ತಂದು ಎಡ್ಡೆ ಜಾಗಡೆ ಪಂಡ್ರ ಅವಕಾಶ ದಿಕ್ಕಂಡು ಎನ್ನ ಫ್ಯಾಮಿಲಿ ಶಾರದಾ ಆರ್ಟ್ಸ್ ಎನ್ನ ತನಕ ಯಾನವೇನು ಅಂಚೆನೆ ಬಿಡ್ರ ಬಲ್ಲಿ ಪೊಕ್ಕಡೆ ಬಂಡ್ರ ಬಲ್ಲಿ ಎನ್ನ ಫ್ಯಾಮಿಲಿ ಬಂದು ಐಕೆ ಅನ್ನು ಶಾರದಾ ಆರ್ಟ್ಸ್ ಬರ್ತೀನಿ ಒಂದು ಆರ್ಟಿಸ್ಟ್ನ ಮದ್ಮೆ ಅದು ಎನ್ನ ಫ್ಯಾಮಿಲಿ ಬಂತಂದೆ ಅಂಚ ಆರು ಹೆಂಗೋಸ್ಕರನೇ ಬತ್ತಿಲ್ಲ ಕೈತಂದು ಆ ಟೈಮುಡು ಮಾತಾಡಗಲ ಒಂಜೆ ಕೇನು ಶಾರದಾ ಆರ್ಟ್ಸ್ ಪನ್ಪುನ ಯಾನು ಪ್ರತಿ ಸಲ ಹಿಂಗೆಲ್ಲ ಮೀಟಿಂಗ್ ಆನಾಗ ಬರ ಪನ್ಪ್ಯಾನು ಶಾರದಾ ಆರ್ಟ್ಸ್ ಪನ್ಪುನ ಹೌದಾದ ಮಾತಲ್ಲ ಕೊಡ್ತುನು ಒಂಜಾತು ಎಡೆಡ್ಡೆ ಗುರುಕುಲಗ್ಲೇನು ಕೊಡ್ತುಂಡು ಎಡೆಡ್ಡೆ ದೋಸಿನಗ್ಲೇನು ಕೊಡ್ತುಂಡು ಬದುಕು ಕೊರ್ಂಡು ಶಾರದಾ ಆರ್ಟ್ಸ್ಗೆ ಏರ್ ಮಾತ ಬೈದೇರು ಅಕ್ಲು ಪೂರ ಇನಿಕಲ್ಲ ಒಟ್ಟು ಹುಲ್ಲೇರು ಯಾನ್ ಖಾಲಿ ಕಲಾವಿದರಿಂದ ಪಣೊಂದಿಜ್ಜಿ ನಮ್ಮ ಒಟ್ಟಿಗೆ ಏರ್ ಬತ್ತೇರು ತಂಜಿ ಖಾಲಿ ಅಂಜಿ ನಮ್ಮ ನಾಟಕ ಅಪನಾಡಿಗೆ ನಮ್ಮ ಆ ಊರಿಗೂ ಪೋನಾಗ ಖುಷಿ ಅದು ನಮ್ಮ ಪಾತ್ರದ ಬತ್ತದ ನಮ್ಮೊಟ್ಟಿಗೆ ಸೇರಿದು ಹೆಲ್ಪ್ ಮಂತದ್ದು ಸೆಟ್ಟಿಂಗ್ ದಡೆ ಬತ್ತಿನ ಅಕ್ಲು ಬಕ್ಕತ್ತೆ ನಮ್ಮ ಫ್ಯಾಮಿಲಿ ಆದು ಬೋತೇರು ಅಂಚಿಂದ ಎಷ್ಟೋ ಜನ ಉಳ್ಳೇರು ಐದು ಬಕ್ಕ ನಾಟಕ ತೋಂದು ಒಂಜಿ ನಿತ್ಯ ಬಂದಾಗ ನಾಟಕ ಮಲ್ತಿನ ಟೈಮುಡು ಒಂಜಿ ಫ್ಯಾಮಿಲಿ ಬುಡಂದ ಡೈಲಿ ಡ್ರಾಮಾಗೆ ಬರ್ಪೇರು ಬತ್ತು ಅಕ್ಲು ಒಂಜಿ ದಿನ ಅಕಲ ಏತ ಶೋ ಉಂಡು ಎಂಕಲ ಶೋ ನೂತ ಅಶ್ಪಮುಟ್ಟ ಒಂದು ಬೈದಂಡು ಅಕ್ಲು ಪಂಡೇರು ಎಂಕಲ ಇನಿ ಸೊನ್ಪನೆ ಶೋ ಎಂಕಲ್ ತೂಪುನು ಏತು ದೂರ ಪೋಂಡಲ್ಲ ಕಾರ್ ಮಲ್ತೊಂದು ಅಕಲೇ ಬರ್ಪೇರು ಒಂಜಿ ದಿನ ಎಂಕಲ ಆರ್ಟಿಸ್ಟ್ ಸಡನ್ ಬರ್ರೆ ಆವಂಗಿನ ಟೈಮುಡು
ಆ ನಾಟಕ ತೊಗೊಂಡಿತ್ತಿನ ಆ ಜನನೇ ಬರ್ತದೆ ಆಕ್ಟ್ ಮಲ್ತೇರು 5 ಬೊಕ್ಕ 6 ಅಶ್ಪ ಶೋ ಮಂತೇರು ಶಾರದಾರ್ಸ್ ಪಂಡ ಮಸ್ತ್ ಜನಕ್ಕೆ ಒಂದು ಬೇತನೆ ಮೋಕೆ ಅಂಚ ಬಂದ ರಂಗಭೂಮಿ ಬಿಡಿತಿನ ಮಾತಾ ತಂಡದ ಅಕ್ಲೆ ನಾಯಿನೊಂದು ವಿಷಯ ಒಂದುಂಡು ಅಕ್ಲೆಗೆ ಮೋಕೆ ಎಪ್ಪುಂಡು ಅಂಚನೆ ಐತ ಒಂಜಿ ಪುದರ್ ಒಪ್ಪುಂಡು ಅಂಡ ಶಾರದಾರ್ಸ್ ಮಸ್ತ್ ಜನಕ್ಕೆ ಇನ್ನು ಏರು ಬತ್ತೇಂದಲ್ಲ ಅಕ್ಲೇನು ಯಾನು ಬರ್ಪುನ ಹೊಸ ಕಲಾವಿದರಿಗೆ ನೇಪಲ ಪನ್ಪುನು ಮಾಸ್ಟರ್ ನಿರಂದುಪ್ಪೇರು ದಾದಬುಡನ ಮನ್ಪೇರು ನಿಖಲ್ ತಪ್ಪು ಮಲ್ತನ ಪನ್ಪೇರು ಆಂಡ ಒಂಜಿ ನೆನಪುದಿಲೆ ಒಂಜಿ ಎಡ್ಡೆ ಪ್ರತಿಭೆ ಉಂಡು ಪಂದು ಗೊತ್ತಾಪುನ್ಸೋರು ಕರೆಗೆ ಮಾತ್ರ ನಿಖಲೆಡ ಪ್ರತಿಭೆ ಉಂಡು ಗೊತ್ತಾಪನರಿಗೆ ಮಾತ್ರ ಅಂಚೆ ನಮ್ಮ ತಂಡಗೆ ಬೈದಿನ ಏತೋ ಕಲಾವಿದರು ಹೆಂಚಿಂಚಿನ ಸಾಧಿತತ್ತು ಪೋನಾಗಲ್ಲ ಮಾಸ್ಟರ್ ಎನ್ನನೇ ಇಲ್ಲದ ಎನ್ನ ಮಗೆ ಎನ್ನ ಮಿಗ್ಗೆ ನಮಗೆ ಎನ್ನ ಫ್ಯಾಮಿಲಿ ಪಂದು ಅಕಲ ಫ್ಯಾಮಿಲಿ ಹೋದು ಎದುರುಂತದ್ದು ಅಕ್ಲೇನು ಪಿರ ಹೊಸ ಬದುಕುಗಿಲೆ ತಂಬೈದೇರು ಮೇರೆ ಅಂಚಿನ ಒಂಜಿ ತಂಡಡಿ ಅನಿ ಒಂಜಿ ಕಲಾವಿದ ಆದುಲ್ಲೆ ನಿರ್ದೇಶಕ ಆದುಲ್ಲೆ ಬಂದಾನಗ ಈಗ ಪ್ರತಿ ಸಲ ನಾನು ಪಣದುಪ್ಪೆ ಎಂಕಿಡಿ ಸಿನಿಮಾ ತಿಕ್ಕದಂಡು ಸಿನಿಮಾದ ಪಂದ ನಾನು ತೂಪನ ದೃಷ್ಟಿ ಬೇಕಾದಂಡು ಆಂಡ ನಾನು ಓಡೇ ಪೋನಾಗಲ್ಲ ಫಸ್ಟ್ಗೆ ನನ್ನ ಮಂಡ್ಯದ ಬರ್ಪುಣ ಹಿಂಗೆ ಶಾರದಾರ್ಸದ ಪೋಯ ವರ್ಷ ಹಿಂಗೆ ಡ್ರಾಮಾ ಆ ಒಂದಿಜ್ಜಿ ಸೆಟ್ ಆ ಒಂದಿಜ್ಜಿ ಪುರ ಪನ್ನಗ ಯಾನ ಮಾತ ಕೆಲಸ ಬಂದು ಬಂದಾಗ ದಯಗೆ ಬಂದ ಎಂಕೆನ್ನಾತಿಗೆ ಮಂತೊಂದು ಪೋತಲಿತ್ತನು ಎಂಚಿನ ನಮ್ಮ ಕಡೆಗೆ ಎಂಚಿನ ನಮ್ಮ ಹೋದ್ ಮಂತನ ನಮಕ್ ಬೋಡಿತೀನಿ ಒಂಜಿ ನೆಮ್ಮದಿ ಒಂಜಿ ನಿದ್ರೆ ಅವು ಬರೊಂದಿಜ್ಜಿ ಬಂದಾಂಡ ನಮ್ಮ ಅವು ಓಲ್ ತಿಕ್ಕೊಂಡು ಅವಲೇ ಪೋಡು ಅವೇ ಮನ್ಪೋಡು ಅಂಚಾದ ಎಂಕ ಸಿನಿಮಾ ಮನ್ಪೆ ಉಂಟು ನಲ್ಲ ಆಂಡ ಶಾರದಾರ್ಸದ ಈ ಒಂಜಿ ಈಗಳಿಗೆ ಎಂಚಿನ ನಮ್ಮ ಮುಹೂರ್ತ ನಾಟಕ ಐದಕ್ಕ ಆ ಒಂಜಿ ರಂಗಪ್ಯಾಣ ಒಂದೇನು ಬುರ್ದು ಇಂಕ ಓಲಜ್ಜಿ 5 ತಿಕ್ಕರು ನೆಮ್ಮದಿ ಓಲ ತಿಕ್ಕುಜಿ ಇನ್ನಿತ್ತೆ ನಮ್ಮ ತಂಡಡುಪುನ ಆತ ಕಲಾವಿದರ್ಲ ಇತ್ತೆ ಒಂಜಿ ಕೆಲವೊಂಜಿ ಕಲಾವಿದರನ್ನು ಮಾತ್ರ ಲೆತ್ತಿನಿಡೆ ದಯಪಂಡ ನಮ್ಮನೆ ಕಲಾವಿದರು ಬಂದು ಆಂಡ ಪ್ರತಿ ಕಲಾವಿದರ್ಲ ಇನಿ ಸಿನಿಮಾಡ ಪುದರ್ಮಲ್ ತಂದುಲ್ಲಾರು ಮಲಮಲ್ಲ ಪುದರ್ಮಲ್ ತಂದುಲ್ಲಾರು ಸೋಷಿಯಲ್ ಮೀಡಿಯಾದ ಪುದರ್ಮಲ್ ತಂದುಲ್ಲಾರು ಮಾತ್ರ ಟ್ಯಾಲೆಂಟೆಡ್ ಆದುಲ್ಲಾರು ನಿಖಲ್ನ ಪರವಾದ ಇನಿ ಎಂಕಲ್ 2 ಜನ ಬತ್ತು ಮೂಲ ಒಂದೊಂದಿನಿ ಇಂದು ನಿಖಲ್ ಪೂರೆಲ್ಲ ಉಂಪಿಲಕ ನನ್ನತ ಪಾಯನಲ್ಲ ಥ್ಯಾಂಕ್ ಯು ನನ್ನತ ಪಾಯನಡ್ಲ ಇಂಚೆನೆಪ್ಪುಗ ಈ ಶಾರದಾರ್ಸಡ್ ಕಲಾವಿದರು ಬರೊಂದೆಪ್ಪೋಡು ಪುದರ್ ಮಲ್ತೊಂದೆಪ್ಪೋಡು ಇನಿ ಇವತ್ತೇರು ಪ್ರಕಾಶ್ ತುಮಿನಾಡು ಪೋಯರು ರವಿ ರಾಮಕುಂಜ ಆದು ಪೋಯರು ಪುಷ್ಪರಾಜ್ ಬೊಳ್ಳರ್ ಆದು ಪೋಯರು ಅನಿಲ್ ರಾಜ್ ಉಪ್ಪಳ ಆದು ಪೋಯರು ಅಂಚೆನೆ ನೆಕ್ಸ್ಟ್ ಬರ್ಪುನ ಕಲಾವಿದರ್ಲ ಅಂಚೆನೆ ಪುದರ್ ಮಲ್ತೊಂದು ಪೋವಾಡು ಅಂಚಿನೊಂಜಿ ಎಡ್ಡೆ ಕ್ಷೇತ್ರ ನೇಪಲ ಶಾರದಾರ್ಸನ ಕ್ಷೇತ್ರ ಬನ್ಪುನು ಅಂಚಿನೊಂಜಿ ಎಡ್ಡೆ ಕ್ಷೇತ್ರ ನಿಖಲ್ ಬೈದರು ಇವಾಗ ಇನ್ನು ಬತ್ತಿರಕ್ಲಿಗ್ಲ ಮಾತ್ರ ಎಡ್ಡೆ ಹಾಕೊಂಡವೆ ಅದೇ ವರ್ಷ ಬತ್ತಿನಕ್ಲಿಗ್ಲ ಎಡ್ಡೆ ಹಾಕೊಂಡು ಪಂಡ ಶಾರದಾರ್ಸ ಭಯಂಕರ ಪವರ್ಫುಲ್ ಅಂಚ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಮಿತ್ತು ಮೋಕೆದಿದ್ದು ಏರ್ ಮಾತ ಇನಿ ಬೈದಾರ ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊಡ್ತಾರ ಮಾತಿರಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲೆ ಅಂಚನೆ ಮಾಧ್ಯಮ ಮಿತ್ರರಿಗೆ ಅಂಚನೆ ನಮ್ಮ ಮಾತಿಲ್ಲ ನಮ್ಮ ತಂಡದ ಕಲಾಪೋಷಕರಿಗೆ ಅಂಚನೆ ಮಾತಿರಗ್ಲ ಉಡಲ್ದಿಂಜಿ ಸೊಲ್ಮೇಲೆ ಇಂಕಲ ತಂಡದ ಮಾತ ಕಲಾವಿದರ ಪರವಾದ ನಿಕ್ಲೆ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಬೊಕ್ಕಂಜಿ ಗ್ರೂಪ್ ಫೋಟೋ ದೆಪ್ಪರುಂಡು ಬೊಕ್ಕ ಆರ್ಟಿಸ್ಟ್ ನಕ್ಲೆ ಪ್ರತಿಯೊರಿಯಲ್ಲ ಇತ್ತೆ ಏರೆಗ್ಲ ಆರ್ಟಿಸ್ಟ್ ಬತ್ತು ರಡ್ಡು ಟೈಟಲ್ ಬತ್ತದ ಮೂಲಂತೊಂದು ಒಂಜಿ ಬೈಟ್ಸ್ ಲಕನೆ ಶುಭ ಹಾರೈಸೋಡು ರಡ್ಡು ತಂಡದ ಆ ಟೈಟಲ್ ಒಂಜಿ ಪನ್ನೋಡು ಕ್ಲಿಯರ್ ಅದು